वासुदेवाय। ओम नमो भगवते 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 वासुदेवाय। नारायणं नमस्कृत्य नारायणं नमस्कृत्य नरं चैव नरोत्तमं नरं चैव नरोत्तमं देवीं सरस्वतीं व्यासं देवीं सरस्वतीं सरस्वतीं व्यासं ततो जयामुदीरयेत्। ततो नष्टप्रायेषु नष्टप्रायेषु भद्रेषु नित्यं भागवत सेवया नित्यं भागवत सेवया भगवती उत्तमा श्लोके भगवती श्लोके भक्तिर्भवति नैष्टिकी भक्तिर्भवति नैष्ठिके। हरे कृष्ण प्रभुजी। ಮಾತಿರೆಗ್ಲ ಕೇನು ನತೆ ವಾಯ್ಸ್ ಕೇಂಜಿನ ಒಂದು ಪಲ್ಲೆವೆ. ಹರೇ ಕೃಷ್ಣ హరే కృష్ణ మాతిరేగ్లకేను ఉండతే వాయిస్ గట్టి ఉండతే హై ఉండతే ఓకే ಮತ್ತೆ ಥ್ಯಾಂಕ್ ಯು ಹರೇ ಕೃಷ್ಣ ಅಂಚದ ನಮ್ಮ ಶ್ರೀಮದ್ ಭಾಗವತಂ ದ ಮೂಜನೇ ಸ್ಕಂದದ ಅಂಚದೊಂದು ಅಷ್ಟಾದಶ ಪುರಾಣ ಲೇಡ್ ಅಷ್ಟಾದಶ ಪುರಾಣ ಕೆನ್ಬ ಕೆಲವು ವಿಷಯ ಪುರಾಣ ಓದ್ದ ಕಲ್ದತೆ ದಾದ ವಿಷಯ ಗೊತ್ತು ಅಂಚದ ವಿಷ್ಣು ಪುರಾಣಡು ಅಂಚಿನ ಪದ್ಮ ಪುರಾಣ ಸುಮಾರು ಮಹಿಮೆಗೆ ಎನ್ಬ ನಾರದ ಪುರಾಣ ಸ್ಟೋರೀಸ್ ಬರ್ಕೊಂಡು ಗರುಡ ಪುರಾಣ ವರಹ ಪುರಾಣ ಅಂಚದ ಈ ಪುರಾಣಡ್ಲ ಶ್ರೇಷ್ಠವಾಯಿನವು ಭಾಗವತಂ ಅಂಚದ ಭಾಗವತಂ ಪೂರ ಎಟ್ಲ ಪಂಡ ಶಿರೋಮಣಿ ಅದೇ ಅಂಚದ ಪೂರ ಎತ್ತಲ ಟಾಪ್ ಉಡುಪು ಅಂಚದ ನಮ್ಮ ಓ ಪುರಾಣ ಓದುಜಿಲ್ಲಯ ಭಾಗವತ ಓದುನೇ ಆಗ್ಬಿಟ್ಟು ಬಾಕಿ ಪೂರ ಓದ್ ಲೆಕ್ಕನೆ ಭಗವಂತನೇ ಪನ್ಪೆರ ಸ್ಕಂದ ಪುರಾಣ ಬ್ರಹ್ಮಾಜಿ ಅಂಚದ ಈ ಅವತ್ತೊಂದು ಈ ಅಧಿಕ ಮಾಸಡ ಐತ ಫಲ ಅಧಿಕ ಅವೇ ಅಂಚದ ಕೇನ್ನೆಟ್ ಕಲ್ಪನೆಟ್ ಐತ ಒಂದು ಆತ ಶ್ರೇಷ್ಠವನ ಐತ್ ನಮ್ಮ ಎಟ್ಟು 16 ಸ್ಕಂದ ಉಂಡು ಗೊತ್ತು ನಮ್ಮ 16 ಬುಕ್ಸ್ ಅದೇ 335 ಅಧ್ಯಾಯ ಉಂಡು 18,000 ಶ್ಲೋಕ ಉಂಡು ಮಸ್ತ್ ರಹಸ್ಯವನ ಪ್ರತಿಯೊಂದು ವಿಷಯ ಎಲ್ಲ ಐಟ್ ನಮಗ್ ಗೊತ್ತಾಗ್ತದೆ ಸುಮಾರು ವಿಷಯ ನಮ್ಮ ತೂತ ಮುಂಜಿನ ಸ್ಕಂದಡ್ ಇಂಚಿನ ವಿಷಯ ಬರ್ಕೊಂಡು 2ನೇ ಸ್ಕಂದಡ್ 3ನೇ ಸ್ಕಂದಡ್ ಒಟ್ಟು 8 ಚಾಪ್ಟರ್ ಉಂಡು ಏರೇ ಗೊತ್ತುಂಡು ಏರ್ ಪನ್ಪಾರ್ ಅದೇನು 3ನೇ ಸ್ಕಂದ ಆಲ್ಮೋಸ್ಟ್ ಮುಟ್ಟುನ್ ಬತ್ತ ಐಕೋಸ್ಕರ ಕೇನು ನವೆ 3ನೇ ಸ್ಕಂದಡ್ 8 ಚಾಪ್ಟರ್ ಉಂಡು ಏರೆಕ್ ಪನ್ನೋಲಿ ಪಂಪನ್ ಹರೇ ಕೃಷ್ಣ ಟೋಟಲ್ ಆತು ಹರೇ ಕೃಷ್ಣ ಪಂಪರ್ ಗೊತ್ತು ಚೇರಗ್ಲತೆ 33 ಅಂಚ ನಮ್ಮ
ಒಂಜನೇ ಸ್ಕಂದಡ್ 14 ಅಧ್ಯಾಯ ತೂತ, ಎರಡನೇ ಸ್ಕಂದಡ್ 10 ಅಧ್ಯಾಯ ಅದೇ ಮೂಜನೇ ಸ್ಕಂದಡ್ 33 ಅದೇ 33 ಅಧ್ಯಾಯದ ಪೂರ್ಣ ಈ ಸ್ಕಂದ ಅಂಚದ ಮಸ್ತ್ ರಹಸ್ಯವಾಯಿನ ಅಂಚದ ವಿಶೇಷವಾದ ಕಪಿಲ ಸಾಂಖ್ಯ ಅವೆನ್ನು ತೆರಿಕೊಂಡು ಅಂಚದ ಐಟ್ ನಮ್ಮ ಇತ್ತೆ 26ನೇ ಅಧ್ಯಾಯಡುಲ್ಲ ಈ ಅಧ್ಯಾಯ ಭೌತಿಕ ಪ್ರಕೃತಿದ ಮೂಲ ತತ್ವ ಐತ ಬಗ್ಗೆ ತೆರಿಕೊಂಡು ಅಂಚದ ಕೆಲವು ವಿಷಯ ತಗೊಂಡಿದ್ದ ಅಂಚದ ಈ ಮಹತ್ತತ್ವ ಪ್ರಧಾನ ಇಂಚ ಬರ್ತಲ್ಲ 24 ಎಲಿಮೆಂಟ್ ಅಂಚದ ಆ ಪ್ರಶ್ನೆನ ದೇವೋತಿ ಪಾಡಿದ್ದಾರೆ ಕಪಿಲ ಭಗವಂತನ ಇಂಕ ವಿಸ್ತಾರವಾದ ಪಾಲನೆಯಿಂದ ಈ ಕಾರ್ಯ ಪನ್ಪೊಂದುಲ್ಲ ಅಂಚದ ಇನ್ನು ನಮ್ಮ ರಡ್ಡು ಶ್ಲೋಕ ಚರ್ಚೆ ಮನ್ಪಗ ಬೊಕ್ಕ ಎಲ್ಲದೇಟ್ ರಡ್ಡು ತೋಂಡ ಬೊಕ್ಕ ನೆಕ್ಸ್ಟ್ ದ ವಿಷಯ ನೆಕ್ಸ್ಟ್ ಕ್ಲಾಸ್ ನಮ್ಮ ಚರ್ಚೆ ಮನ್ಪು ಅಂಚದ ನಮ್ಮ ಈ 21ನೇ ಶ್ಲೋಕ ದಾದ ಪನ್ನೊಂದುಲ್ಲೇರು ತೇಜಸಾತ್ತು ವಿಕುರ್ವಾಣ ಬುದ್ಧಿ ತತ್ವಂ ಅಭೂತ್ ಸತಿ ದ್ರವ್ಯ ಸ್ಫುರಣ ವಿಜ್ಞಾನಂ ಇಂದ್ರಿಯಾಣಾಂ ಅನುಗ್ರಹ. ಎರಡು ಸರಿ ಪನ್ಪೆ ಬೊಕ್ಕನ ಮಾತೆಲ್ಲ ಈ ಶ್ಲೋಕ ರಿಪೀಟ್ ಮಾಡ್ಬೋದು ಆಯ್ಪಣ್ಣ ಒಂಜಿ ಶ್ಲೋಕ ಪನ್ಪುನ ಪಂಡ ನಮ್ಮ ಹೊತ್ತುಲೆ ಓಯ್ ಆಧ್ಯಾತ್ಮಿಕ ಚಟುವಟಿಕೆಡ್ ಶ್ರದ್ಧಾ ಭಕ್ತಿ ಅವೆ ಶ್ರದ್ಧಾ ಭಕ್ತಿರ್ದ ಈತ ಒಂಜಿ ಜಪ ಮನ್ಪುನ ಅಂಡಲ್ಲ ಒಂಜಿ ವ್ಯಕ್ತಿ ಏತ್ ಶ್ರದ್ಧಾ ಭಕ್ತಿಡ್ ದೇವರನ ನಾಮಸ್ಮರಣೆ ಜಪ ಮನ್ಪುರಿಗೆ ಆತ ಆಯನ ಪಾಪ ನಾಶ ಆತ ಎಫೆಕ್ಟಿವ್ ಅಂಚದ ಈ ಪೂರಾ ಶಾಸ್ತ್ರ ನಮ್ಮ ಇದೇನ್ ಮಾತ್ರ ಕಲ್ಪಂದಾಯ ಪಂಡ ಐಟ್ ನಮಕ್ ಉತ್ಸಾಹ ಆಸಕ್ತಿ ಅದೇ ಇಂಟ್ರೆಸ್ಟ್ ಬರೋದು ಅದೇ ಆಯ್ತ ಮಹತ್ವ ನಮ್ಮ ತಿಳಿಯೋದು ಮಹತ್ವ ಜ್ಞಾನ ಪೂರ್ವಸ್ತು ಮಧ್ವಾಚಾರ್ಯ ಅದೇ ಭಕ್ತಿ ಅಂಚ ಬೋಡಿದೆ ಮಹಾತ್ಮ ಹಿಡ್ದು ತೆರಿದು ಐನ ಭಕ್ತಿ ಮನ್ಕೊಡುದು ಅವಾಗ ಅವು ನಮಕ್ ಫುಲ್ ರಿಸಲ್ಟ್ ಐತ ಪ್ರಾಪ್ತಿ ಆಗ್ತದೆ ಕೃಷ್ಣದ ಪನ್ಪೇರ್ ಭಾಗವತ ಇದೇನೆ ಅಂಚದ ಏನ್ ರಡ್ಡು ಸರಿ ಶ್ಲೋಕ ಪನ್ಪೆ ಬೊಕ್ಕನ ಮಾತೆಲ್ಲಿ ಈ ಶ್ಲೋಕನ ರಿಪೀಟ್ ಮನ್ಪುಗ 21ನೇ ಶ್ಲೋಕ ತೈಜಸಾಂ ತು ವಿಕುರ್ವಾಣಾತ್ ಬುದ್ಧಿ ತತ್ವಂ ಅಭೂತ್ ಸತಿ ದ್ರವ್ಯ ಸ್ಫುರಣ ವಿಜ್ಞಾನಂ ಇಂದ್ರಿಯಾಣಾಂ ಅನುಗ್ರಹ. ತೈಜಸಾಂ ತು ವಿಕುರ್ವಾಣಾತ್ ಬುದ್ಧಿ ತತ್ವಂ ಅಭೂತ್ ಸತಿ ದ್ರವ್ಯ ಸ್ಫುರಣ ವಿಜ್ಞಾನಂ ಇಂದ್ರಿಯಾಣಾಂ ಅನುಗ್ರಹ. ಮಾತೆಲ್ಲ ಶ್ಲೋಕ ಪಾಲನೆ. ಹರೇ ಕೃಷ್ಣ. ವಿಕುರ್ವಾಣಾದ್ ಬುದ್ಧಿ ದ್ರವ್ಯ ಸ್ಫುರಣ ವಿಜ್ಞಾನ ಇಂದ್ರಿಯಾಣಾಮನುಗ್ರಹ. ತೈಜಸಾತ್ತು ವಿಕುರ್ವಾಣಾದ್ ಬುದ್ಧಿ ತತ್ವಮಭೂತ್ಸತಿ ದ್ರವ್ಯ ಸ್ಫುರಣ ವಿಜ್ಞಾನಮಿಂದ್ರಿಯಾಣಾಮನುಗ್ರಹ. ಹರೇ ಕೃಷ್ಣ. ತೇಜಸಾತ್ ವಿಕುರ್ವಾಣಾಂ ಬುದ್ಧಿ ತತ್ವಂ ಅಭೂತ್ಸತಿ ದ್ರವ್ಯ ಸ್ಫುರಣ ವಿಜ್ಞಾನಂ ಇಂದ್ರಿಯಾಣಾಂ ಅನುಗ್ರಹ. ತೈಜಸಾತ್ ಅಂಚದ ರಜೋಗುಣತ್ತ ಅಹಂಕಾರಡ್ದು ತು ಅಪಗ ವಿಕುರ್ವಾಣಾತ್ ಪರಿಣಾಮನ ಹೊಂದೊಂದಿಪ್ಪುನ ಬುದ್ಧಿ ಬುದ್ಧಿ ತತ್ವಂ ತತ್ವ ಅಭೂತ್ ಜನ್ಮ ತಾಳ್ದು ಸತಿ ಏ ಪುಣ್ಯವಂತೆ ದ್ರವ್ಯದ ಸ್ಫುರಣ ತೋರುವಿಕೆದ ವಿಜ್ಞಾನಂ ನಿಶ್ಚಯ ಇಂದ್ರಿಯಾನಾಂ ಇಂದ್ರಿಯಲೆಗ್ ಅನುಗ್ರಹ ಸಹಾಯ.
ಅಂಚದ ಮುಲ್ಪ ಪನೊಂದು ದಾಯ್ ಪಂಡಂದು ನೆತ್ತ ಕಂಟಿನ್ಯೂಷನ್ ಅಂಚದ ಪಂಡ ಪಂಡೇರ್ ಅದೇ ಈ ಸತ್ವ ಅಂಚದ ಅಹಂಕಾರ ಏತೊಂಡು ಟೈಪ್ ಮೂಜಿ ಟೈಪ್ ನೆಕ್ ದುಮ್ಮದ ವಿವರಣೆ ನಮ್ಮ ತುಯ್ಯ ಅಂಚದ ಇದನ್ ಪಂಡೇರ್ ಅಂಚದ ಈ ಅಹಂಕಾರನ ಕರ್ತೃ ಕಾರಣ ಪರಿಣಾಮ ಪಡೆದು ವಿಶ್ಲೇಷಣೆ ಮನ್ಪರ ಆತನ ಸಾತ್ವಿಕ ರಾಜಸ ತಾಮಸ ಪಂಪುನ ಪ್ರಭಾವಗನುಸಾರವಾದ ಐತ ಪ್ರಶಾಂತ ಕ್ರಿಯಾಶೀಲ ಮಂದ ಪಂಡದು ವಿಶ್ಲೇಷಿಸದಿರು ಅಂಚದ ಸಾತ್ವಿಕಡು ಪ್ರಶಾಂತ ಅದೇ ರಾಜಸಡು ಕ್ರಿಯಾಶೀಲ ತಾಮಸಡು ಮಂದ ಅಂಚದ ಸಾತ್ವಿಕ ಅಹಂಕಾರದ್ದು ಕುಡಂಜಿ ರೂಪಾಂತರ ಉಂಡಾಪುಣು ನೆರ್ದು ಮನಸ್ಸು ವಿಕಸಿಸದ ಐತ ಸಂಕಲ್ಪ ವಿಕಲ್ಪದ ಅಪೇಕ್ಷೆನ ಪುಟ್ಟಾವುನು ಅಂಚದ ಮನಸ್ಸು ಎಂಚಗೆ ಮನಸ್ಸುಡಿ ಆಪಲ ಸಂಕಲ್ಪ ವಿಕಲ್ಪ ಪಂಪುನ ನಡತುನು ಅಂಚದ ಇಂದ್ರಿಯದ ಪರಮ ಪ್ರಭು ಆಯ್ನ ಅನಿರುದ್ಧನೆ ಜೀವಿನ ಮನಸ್ಸಾದುಲ್ಲೇರು ಆರು ಶರತ್ ಕಾಲಡು ಗೊಲೆಯುನ ಕಮಲ ಪುಷ್ಪನ ಹೋಲುನ ಶ್ಯಾಮ ವರ್ಣನ ಹೊಂದುದುಲ್ಲೇರು ಯೋಗಿ ಸವಾಕಾಶವಾದ ಅರೆಂತೂಪೇರು ಏನ್ ಪಂಡದಿತ್ತರ ಅಂಚದ್ ಮುಲ್ಪದಾದ ಪನೊಂದುಲ್ಲೇರು ಪಂಡ ದೇವೋತಿಗ್ ಪನೊಂದುಲ್ಲೇರು ಪತಿವ್ರತೆ ಅಹಂಕಾರ ರಜೋಗುಣಟ್ ರೂಪಾಂತರಗೊಳ್ಳುನೇರ್ದು ಬುದ್ಧಿ ಜಯಿಸುದು ಅಂಚದ್ ಗೋಚರಿಸವನ ವಸ್ತುದ ಪ್ರಭಾವನ ತೆರಿಯೋ ನೆರೆ ಸಹಾಯ ಮನ್ಪುಂಡು ಬೊಕ್ಕ ಇಂದ್ರಿಯಲೆಗ್ ನೆರವು ಕೊರ್ಪುಣು ಉಂದು ಬುದ್ಧಿದ ಕೆಲಸಲಾದುಂಡು ಅಂಚದ್ ಪ್ರಭುಪಾದ ಭಾವಾರ್ಥ ನಮಕ್ ಪನ್ಪೆರ್ತುಲೆ ಒಂಜಿ ವಸ್ತುನ ತೆರಿಯೋನ್ನ ವಿವೇಚನಾ ಶಕ್ತಿಯೇ ಬುದ್ಧಿ ಅವೇ ಒಂಜಿ ವಸ್ತುನ ತೆರಿಯೋನ್ನ ವಿವೇಚನಾ ಶಕ್ತಿ ಐಕ್ ಬುದ್ಧಿ ಅಂತ ಅದೇ ಬುದ್ಧಿಗೆ ದಾದ ಬೋಡು ಜ್ಞಾನ ಬೋಡು ಅದೇ ಅಪಗ ವಿವೇಚನಾ ಶಕ್ತಿ ಬರ್ಕೊಂಡು ಅಂಚದ ಐನ್ ಮುಲ್ಪ ಪ್ರಭುಪಾದ ಪಂಪರ್ ಒಂಜಿ ವಸ್ತುನ ತೆರಿಯೋನ್ನ ವಿವೇಚನಾ ಶಕ್ತಿಯೇ ಬುದ್ಧಿ ಅದೇ ಬಿದುರ ಪಂಪರ್ ಒಂಜಿ ವ್ಯಕ್ತಿ ಎತ್ತು ತೆರಿಂಡಲ ಆಯ್ಡ ವಿವೇಚನೆ ಶಕ್ತಿ ಇಜ್ಜಿಂಡ ದಾಲ ಪ್ರಯೋಜನ ಅಂಚದ ಬುದ್ಧಿವಂತ ಅಂದ್ರೆ ಎಕ್ಸಾಮ್ ನೂದೆಕ್ 100 ಮಾರ್ಕ್ ಎತ್ತನಕ್ಲೇನು ಬುದ್ಧಿವಂತರ ಅನ್ಪುದೆ ಅದೇ ಅಕ್ಲೇಂದಾದ ಅನ್ಪುನೆ ನೆನಪು ಶಕ್ತಿ ಅದೇ ಬಾಯಿ ಪಟ ಮನ್ಪೇರು ಪೊದು ಬರೆಪೇರು ಮಾರ್ಕ್ ದಿಕ್ಕು ಬುದ್ಧಿವಂತರು ಪಂಡ ಬುದ್ಧಿವಂತರ ಅಂಚಾಪನ ಯಕ್ಷ ಪ್ರಶ್ನೆ ಅಂತ ಬರ್ಕೊಂಡು ಬುದ್ಧಿವಂತ ಏರು ಅಂತ ಒಂದು ವ್ಯಕ್ತಿ ಬುದ್ಧಿವಂತ ಎಂಚಾಪನೆ ಅಂದ್ರೆ ಕೇನ್ಬೇರು ಬುದ್ಧಿವಂತ ಏರು ಲೈಕ್ ಬುದ್ಧಿಮಾನ್ ವೃದ್ಧ ಸೇವಯ ಯುಧಿಷ್ಠಿರ ಪಂಪ ಅಂಚದು ವೃದ್ಧೇರ್ ಪಂಡ ಕಾಲಿ ಪ್ರಾಯಡು ವೃದ್ಧರ ಆಯ್ನಕ್ಲು ಜ್ಞಾನ ವೃದ್ಧ ವಯೋವೃದ್ಧ ಶೀಲ ವೃದ್ಧ ಅದೇ ಜ್ಞಾನಡು ಮಸ್ತ್ ತಿಳುವಳಿಕೆ ಇತ್ತು ಅದೇ ಆಕಲ ಸೇವೆ ಮನ್ಪುನ ಹಿಡ್ದು ಬೊಕ್ಕ ವಯೋ ಅದೇ ಪಂಡ ಹಿರಿಯ ಆಕಲ ಬೊಕ್ಕ ಶೀಲ ಪಂಡ ಎಡ್ಡೆ ನಡತೆ ಚಾರಿತ್ರನು ಮತ್ತೆ ಎಡ್ಡೆ ಇತ್ತು ನಕ್ಲ ಎಡ್ಡೆ ಜೀವನದ ಅನುಭವ ಇತ್ತು ನಕ್ಲ ಅಂಚಿನಕ್ಲೇನ ನಿಜವಾದ್ಲ ಶಾಸ್ತ್ರ ನಮಕ್ ಆಕಲ ಬಗ್ಗೆ ಪಂಡದ್ ಕೊರ್ಪುಂಡು ಇಂದು ರಾಮಾಯಣಡ್ಲ ಬರ್ಪುಂಡು ಅದೇ ರಾಮಾಯಣಡು ನಮ್ಮ ತೂಪ ರಾಮಚಂದ್ರ ಅದೇ ಏರ್ನೊಟ್ಟಿಗೆ ಪಂಡ ಅರೆಗ್ ಈ ಶಸ್ತ್ರ ಅಭ್ಯಾಸ ಮನ್ಪುನಾಗಲ್ಲ ಫ್ರೀ ಟೈಮ್ ತಿಕ್ಕಂಡಾಗೆ ಐನ್ ವೇಸ್ಟ್ ಮಾಡ್ತಂದು ಇಚ್ಛ ಅದೇ ಪಂಡ ಒಂದು ಬುದ್ಧಿವಂತರ್ನ ಜ್ಞಾನಿನಕ್ಲ ಲಕ್ಷಣ ವಿದುರ ಪನ್ಪೇರು ವಿದುರ ನೀತಿಡು ಅವಂದ್ಯ ಕಾಲ ವಶ್ಯಾತ್ಮ ಅವಂದ್ಯ ಕಾಲ ಪಂಡ ಇರಿಗೆ ವೇಸ್ಟ್ ಟೈಮ್ ಪನ್ಪುನನೆ ಇಚ್ಛ ಒಕ್ಕೇ ಟೈಮ್ ವೇಸ್ಟ್ ಮನ್ಪರಿಗೆ ಎಂಚಿನಾಡಲ ಒಂಜಿ ಚಟುವಟಿಕೆ ಮಂತೊಂದು ಇಪ್ಪರು ಅಂಚ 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 ಮನ್ಪರೆ ಅವಂದ್ಯ ಕಾಲ ಟೈಮ್ ವೇಸ್ಟ್ ಮನ್ಪಂದೆ ಉಪ್ಪೆರೆ ಕಾರಣ ಎಂಚಿನ ಆಯ್ಲ ವಿದುರ ಪನ್ಪೇರು ವಶ್ಯಾತ್ಮ ದಾಯ ಪಂಡ ಅಕ್ಲ ಮನಸ್ಸು ಅಕ್ಲ ಕಂಟ್ರೋಲ್ ಉಂಟು ವಶ್ಯಾತ್ಮ ಅವೇ ಅಂಚದ ಒಂಜಿ ವಸ್ತುನ ತೆರಿಯೋನ್ನ ವಿವೇಚನಾ ಶಕ್ತಿಯೇ ಬುದ್ಧಿ ಅವೇ ಅವು
ಇಂದ್ರಿಯಲೆಗ್ ಆಯ್ ಮನ್ಪೆರೆ ಸಹಾಯ ಮನ್ಪುಂಡು. ಅದೇ ಇಂದ್ರಿಯಲೆಗ್ ಅಂಚ ಬುದ್ಧಿ ಅಂಚ ಇಂದ್ರಿಯಡ್ದು ಶ್ರೇಷ್ಠವಾಯಿನವು ಮಲ್ನೆ ಹೇರ್ ಪನ್ಪಾರ. ಅದೇ ಭಗವದ್ಗೀತೆಡ್ ಕಲ್ಪನೆ ಅದೇ ಅಂತ. ಅದೇ ಇಂದ್ರಿಯಡ್ದು ಶ್ರೇಷ್ಠವಾಯಿನವು ಹೇರ್ ಪನ್ಪಾರ್ತು. ಮನಸ್ ಅದೇ ಮನಸ್ಸರ್ದು ಶ್ರೇಷ್ಠವಾಯಿನ ಬುದ್ಧಿ. ಅದೇ ಬುದ್ಧಿರ್ದು ಶ್ರೇಷ್ಠವಾಯಿನ ಆತ್ಮ. ಅದೇ ಬೇಕು. ಅದೇ ಮಾತೆಲ್ಲ ಗೊತ್ತುಬೋದು ದಾಯಪಂಡ ಉಪನಿಷತ್ತನೇ ವಿಷಯ. ಅದೇ ಪಂಡ ಕಥಾ ಉಪನಿಷತ್ ಪನ್ಪುಣ ಪ್ರಭುಪಾದ್ಲ ಕೊಟ್ಮಂತ en ತೋಜವೆ ಮಾತೆರೆಗ್ಲ ಮುಲ್ಪ ಭಗವದ್ಗೀತೆದ ಮೂಜಿನ ಅಧ್ಯಯನ ಮತ್ತೊಂದ ಭಗವಂತ ಇದೇನ್ ಪನ್ಪೇರು ತುಲೆ ಬೇರೆ ಪಾತ್ರೆ ಉಪನಿಷತ್ತೆಲ್ಲ ಬರ್ಕೊಂಡು ಕಥಾ ಉಪನಿಷತ್ ಎಂಜಿ ನಮ್ಮ ಇದಕ್ಕೇನ್ ಬಾ ಯಮರಾಜ್ಯರ್ ನಚಿಕೇತನ ಸಂಭಾಷಣೆ ಇಟ್ಟು ನಚಿಕೇತಗೆ ಯಮರಾಜ್ಯರ್ ಪನ್ಪು ಕೊಡ್ತಾರೆ. ಅಂಚ ತುಲೆ ಭಗವಂತ ಪನ್ಪುನೆ ಕ್ರಿಯಾಶಾಲಿ ಆಯ್ನ ಇಂದ್ರಿಯೋಳು ಜಡ ವಸ್ತುರ್ದು ಶ್ರೇಷ್ಠವಾಯ್ನ. ಡೆಡ್ ಮ್ಯಾಟರ್ ಎಂಜಿನ್ ಜಡ ವಸ್ತು ಐದು ಇಂದ್ರಿಯ ಶ್ರೇಷ್ಠ ದಾಯಪಂಡ ಇಂದ್ರಿಯ ಹಿಡಿದು ಕೆಲಸ ಮನ್ಪಿರ ಅದೇ ಜಡ ವಸ್ತು ದಾಲ ಮನ್ಪಿಜ ಜಡ ವಸ್ತು ಇಂದ್ರಿಯ ಶ್ರೇಷ್ಠತೆ. ಇಂದ್ರಿಯಾನಿ ಪರಾಣ್ಯಾಹು ಇಂದ್ರಿಯೇಭ್ಯ ಪರಮಣ ಅಂಚದ ಇಂದ್ರಿಯ ಹಿಡಿದು ಶ್ರೇಷ್ಠವಾಯಿನ ಮನಸ್ಸು ಪನ್ಪಿರ. ಇಂದ್ರಿಯೇಭ್ಯ ಪರಮಣ ಮನಸ್ ಶ್ರೇಷ್ಠವಾಯಿನ ಮನಸ್ಸಿಡ್ದಲ ಶ್ರೇಷ್ಠವಾಯಿನ ಬುದ್ಧಿಗೆ ಮನಸ್ಸಸ್ತು ಪರಾಬುದ್ಧೆ ಯೋ ಬುದ್ಧೆ ಪರತಸ್ತು ಸಹ ಅಂಚದ ಬುದ್ಧಿ ಇದೆಲ್ಲ ಶ್ರೇಷ್ಠವಾಯಿನ ಆತ್ಮ. ಅವೇ ಈತ ನೆನಪಿಡಿಲ್ಲ ಈ ಶ್ಲೋಕ. ಅದೇ ಜಡವಸ್ತರದ ಇಂದ್ರಿಯ ಶ್ರೇಷ್ಠ ಇಂದ್ರಿಯದ ಶ್ರೇಷ್ಠವಾಯಿನ ಮನಸ್ಸು ಮನಸ್ಸದ ಶ್ರೇಷ್ಠವಾಯಿನ ಬುದ್ಧಿ ಬುದ್ಧಿಯದ ಶ್ರೇಷ್ಠವಾಯಿನ ಆತ್ಮ. ಅಂಚ ನಮ್ಮ ಜೀವನಡು ಆಂಡ ಭಗವಂತ ಗೀತಡ್ ಪನ್ಪೆರು ಮನಸ್ಸನ್ನ ಕಂಟ್ರೋಲ್ ಮನ್ಪುಡು. ಮನಸ್ಸನ್ನ ಅಂಚೆನೆ ಕಂಟ್ರೋಲ್ ಮನ್ಪೆರು ಅಪಜಿ ಮನುಸ್ಮೃತಿ ಪನ್ಪುಂಡು ಅನ್ನು ಪನ್ಪೆರು ಜ್ಞಾನ್ ಗೆತ್ತು ನೋಡಿಗೆ ದೇವೇರ್ನ ಅಪಗ ಅವು ಪಂಡ ಇಜಿಂದ ಇಂಚಿನ ಅಭ್ಯಾಸದ ಮತ್ತ ಒಂತೆ ಟೈಮ್ ಅನ್ನು ಮನ್ಪೊಲಿ ಒಂಜಿ ಪಥ್ಯ ಮಂತದ್ದು ಅವು ತಿನ್ಪುಜ ಅವು ತೂಪುಜ ಅವು ಕೇನುಜಿ ಅವು ಒಂತೆ ಟೈಮ್ ಮಾತ್ರ. ಅಂಚ ನಿತ್ಯ ನಮ್ಮ ದೇವೇರ್ನ ಜ್ಞಾನ್ ಗೆತ್ತೊಂದು ಹಿಡ್ದು ನಮ್ಮ ಇಂದ್ರಿಯ ಕಂಟ್ರೋಲ್ ಬರ್ತದೆ. ಅದೇ ಇಂದ್ರಿಯ ಬೊಕ್ಕ ಇಂದ್ರಿಯ ನಿಗ್ರಹ ಇತ್ತನ ಇಂದ್ರಿಯನ ಬೊಕ್ಕ ನಿಗ್ರಹ ಮನ್ಪುನ ಹಿಡ್ದು ನಮಕ್ ದೇವೇರ್ನ ಜ್ಞಾನ್ಲ ಬರ್ಪುಂಡು. ಭಗವಂತ ಪಂಡಂದು ರಡ್ಲ ಒಟ್ಟೊಟ್ಟಿಗೆ ನಡಪು ಅಂಚ ತುಲೆ ಈರ್ ಇಂದ್ರಿಯನ್ ಕಂಟ್ರೋಲ್ ಮನ್ಪೇರು ಅಕ್ಲಿಗೆ ದೇವೇರ್ನ ಎಡ್ಡೆ ಜ್ಞಾನ ಪ್ರಾಪ್ತಿ ಆಪು ಪೊರ್ಲ ಅರ್ಥ ಆಪುನ ವಿಷಯ. ಬೊಕ್ಕ ಜ್ಞಾನ್ ಗೆತ್ತೊಂದು ಬೇರು ಅಕ್ಕಳ ಇಂದ್ರಿಯಲ ಕಂಟ್ರೋಲ್ ಬರ್ ಮನುಸ್ಮೃತಿ ಪನ್ಪನಿದೆ ಬಾರಿ ಸ್ಪಷ್ಟವಾದ ಮನು ಪನ್ಪರಿದೆ. ಅಂಚದ ಗೀತ್ ಕೃಷ್ಣಲ ಪನ್ಪೇರು ಶ್ರದ್ಧಾವಾನ್ ಲಭತೆ ಜ್ಞಾನಂ ತತ್ಪರ ಸಂಯತೇಂದ್ರಿಯ. ಶ್ರದ್ಧಾವಂತರಿಗೆ ಜ್ಞಾನ ಪ್ರಾಪ್ತಿ ಆಪಂತ ಅಂತಾರೆ. ಬೊಕ್ಕೊಂಜಿ ಶಬ್ದ ಪನ್ಪೆರಲ್ಪ ಸಂಯತೇಂದ್ರಿಯ ತತ್ಪರ ಸಂಯತೇಂದ್ರಿಯ ಇಂದ್ರಿಯ ನಿಗ್ರಹ ಮನ್ಪೆರ ಅಕ್ಲಿ ಜ್ಞಾನ ಪ್ರಾಪ್ತಿ ಆಗ್ತದೆ. ಅಂಚದ ದೇವರನ ಜ್ಞಾನ ಪ್ರಾಪ್ತಿ ಆಗ ಅಂಚದ ನಮ್ಮ ಈ ಪೂರೆಲ್ಲ ನೀರ್ನಕ್ಲು ನಮ್ಮ ಜಡವಸ್ತತ್ ಇಂದ್ರಿಯತ್ ಮನಸ್ಸತ್ ಬುದ್ಧಿ ಅತ್ ನಮ್ಮ ಆತ್ಮ ನೆಕ್ ಪೂರ ಪರ್ಯಾಯ. ಅಂಚದ ಇದೇ ನಮ್ಮ ತಿರಿದಿಗೆ ಭಗವಂತ ಪನ್ಪೆರಿ ಇದನ್ ತಿರಿದು ಏವಂ ಬುದ್ಧಿ ಪರಂ ಬುದ್ಧ್ವಾ ಇದೆ ನಮ್ಮ ತಿರಿದು ಮನಸ್ಸನ್ನು ಉದ್ದೇಶ ಪೂರ್ವಕವಾದ ಅದೇ ತೆರಿನ ನಮಗ್ ಗೊತ್ತಾಗ ಅದೇ ಮನಸ್ಸಿನ ಇಂಚ ಕಂಟ್ರೋಲ್ ಮಾಡ್ಬಿಡು. ಇದೆ ದಯಪಂಡ ಬುದ್ಧಿ ಸ್ಟ್ರಾಂಗ್ ಅಂಡ ಮನಸ್ ಕಂಟ್ರೋಲ್ ಬರ್ಬೋದು. ಅದೇ ಬುದ್ಧಿ ವೀಕ್ ಅಂಡ ದಾದಾಪು ಮನಸ್ ಸ್ಟ್ರಾಂಗ್ ಆಪುಂಡು. ಮನಸ್ ಸ್ಟ್ರಾಂಗ್ ಅಂಡ ಮನಸ್ ಪನ್ಲೆಕ್ಕನೆ ಆ ಕೆಲಸ ಅನ್ಬೋದು ಬುದ್ಧಿ ಪನ್ಲೆಕ್ಕ ಆ ಕೆಲಸ ಅನ್ಬೋದು. ಅದೇ ಅಂಚದ ಮನಸ್ಸನ್ನು ಉದ್ದೇಶ ಪೂರ್ವಕವಾದ ಅಲೌಕಿಕ ಬುದ್ಧಿ ಇರುತ್ತೆ. ಅಲೌಕಿಕ ಬುದ್ಧಿ ಪಂಡ ಪ್ರೊಪತ್ ಪನ್ಪೇರು ಕೃಷ್ಣ ಪ್ರಜ್ಞೆ ಹಿಡ್ದು ದೃಢ ಮನ್ಪೊಡು ಇಂಚ ಅಪಗ ನಮಕ್ ಒಂಜಿ ಸ್ಟ್ರೆಂತ್ ತಿಕ್ಕುಂಡು. ಏಕೆ ಪನ್ಪೇರು ಸ್ಪಿರಿಚುವಲ್ ಸ್ಟ್ರೆಂತ್. ಅಪಗ ನಮ್ಮ ಶತ್ರುಳೆ ನಮ್ಮ ಗೆಲ್ಪೆರ ಆಪುಂಡು. ಅವೇ
ಈ ಕಾಮ ರೂಪಂ ದುರಾಸದ ಅದೇ ಅಂದು ಈ ಕಾಮ ಪನ್ಪುನ ಮನುಷ್ಯನ ಮುಲ್ಪ ಅಂದ ಮನ್ಪುನಿಗೆ ಪಂಡ ಈ ಮೂಜನ್ ಭಗವಂತ ಪನ್ಪೇರು ಬುಡೋಡು ಉಂಟು ವಿದುರ ಅಲ್ಲ ಪನ್ಪೇರು ವಿದುರ ನೀತಿಡು ಕಾಮ ಕ್ರೋಧ ಲೋಭ ಹೋಯ್ತ ಬಾಕ್ಲು ಮೂಜಿ ಲಸ್ಟ್ ಆಂಗರ್ ಗ್ರೀಡ್ ಹೋಯ್ತ ಬಾಕ್ಲು ಬನ್ನಿ ಓಡೆ ಪಾಯ್ರ ಬಾಕ್ಲು ನರಕದ ಬಾಕ್ಲು ತ್ರಿವಿಧಂ ನರಕಸ್ಯೇದಂ ದ್ವಾರಂ ನಾಶನಮಾತ್ಮನಃ ಕಾಮ ಕ್ರೋಧಸ್ತಥಾ ಲೋಭಾಸ್ ತಸ್ಮಾತ್ ಏತತ್ ತ್ರಯಂ ತ್ಯಜೇತಿ ಮೂಜಲ ಬುಡೋಡಿಗೆ ವಿವೇಕಿ ಆಯ್ನೆ ವಿವೇಚನಾ ಶಕ್ತಿ ಉಂಡು ಅಂಚಿನಕ್ಲು ಈ ಮೂಜಲ್ನ ಬುಡೋಡು ಕೃಷ್ಣ ಭಗವದ್ಗೀತೆದ 14ನೇ ಅಧ್ಯಾಯದ 21ನೇ ಶ್ಲೋಕದ ಭಾರಿ ಸ್ಪಷ್ಟವಾದ ನಮಕ್ ತಿರಿಪವ ತುಲೆ ಭಗವಂತನೇ ಪಂಪನೆ ಅರ್ಜುನ ನರಕಗು ಮೂಜಿ ದ್ವಾರ ಉಂಟು ಕಾಮ ಕ್ರೋಧ ಲೋಭ ಪ್ರತಿಯೊರಿಯೇ ವಿವೇಕಿಲ ಇದೇನು ಬುಡೋಡು ಅಂತಂತಾರೆ ವಿವೇಕಿ ಪಂಡ ವಿವೇಚನಾ ಶಕ್ತಿ ಇತ್ತನ ಪಂಡ ಏರಿಗ ಓ ಮನ್ಪೋಡು ಓ ಮನ್ಪೆರೆ ಬಲ್ಲಿ ಪಂಪನ ಗೊತ್ತು ದಾಯ ಪಂಡ ಇಂದು ಮನುಷ್ಯನ ಹಾಲು ಮನ್ಪುನು ಆಯನ ಆತ್ಮದ ಅವನತಿ ಕಾರಣ ಪಂಡ ನಮ್ಮ ಉಂಡತೆ ಲಿಬರೇಟ್ ಮನ್ಪೋಡು ಪಂಡ ನಮ್ಮ ಬಂಧನ ಪಾಡ್ರತ್ ನಮ್ಮ ಮನುಷ್ಯ ಜನ್ಮಡ್ ಬೈದನೆ ನಮ್ಮನ್ ಬಂಧನ ಬುಡ್ಪಾರೆ ಹೆಚ್ಚಿನಕ್ಲು ಬಂಧನಡೆ ಬೂರೊಂದಿದೆ ಐಕೆ ಈಶಾವಾಸ್ಯ ಉಪನಿಷತ್ ಮೂಜಿನ ಮಂತ್ರ ಪನ್ಪುನು ಪಂಡ ಏರು ತುಲೆ ಈಶಾವಾಸ್ಯ ಉಪನಿಷತ್ ನಮಕ್ ಬಾರಿ ಪೊರ್ಲುದ ವಿವರಣೆ ಪ್ರೊಫೆಸರ್ ಪನ್ಪೇರು ಲೆಕ್ಚರ್ಡ್ ಫಸ್ಟ್ ಮಂತ್ರ ದಾದ ಪನ್ಪುನ್ ಪಂಡ ನಮ್ಮ ಈಶಾವಾಸ್ಯಗ ಅನುಸಾರವಾದ ಜೀವನ ಮಂತ್ರಿ ಅಂಚ ನಮ್ಮ ಜೀವನ ಪಂಡ ಪೂರಲ ದೇವೇರ್ನ ನಮಕ್ ದೇವೇರ್ ನಮ್ಮ ಭಾಗ ಪಂಡದ ನಮ್ಮ ಕರ್ಮಗ ಅನುಸಾರವಾದ ಏತು ಕೊರ್ತೇರು ಐ ನಮ್ಮ ಅಂದು ಸ್ವೀಕಾರ ಮಂತದು ಬೇತೆ ಅಕ್ಲೆಗೆ ಸೇರ್ನ ಅಕ್ಲಂದ್ ಎನ್ನದು ಐಕ ಆಸೆ ಮನ್ಪಂದೆ ನಮ್ಮ ಅಂಚ ಬದುಕೊಡುದು ಅಂಚ ಬದುಕಿನ ದಾದ ಹಾಕೊಂಡು ಪನ್ಪೇರು ಎರಡನೇ ಮಂತ್ರ ಕುರುವನ್ ಏವೇಹ ಕರ್ಮಾಣಿ ಜಿಜಿ ವಿಷೇಚ ತಂ ಸಮ ಏವಂ ತ್ವಯಿ ನಾಣ್ಯತೆ ತೋಸ್ತಿ ನ ಕರ್ಮ ಲಿಪ್ಯತೆ ನರೆಹೇ ಅಂಚೇರಿ ಈಶಾವಾಸ್ಯ ಅನುಸಾರವಾದ ಬದುಕೇರು ಅಕ್ಲೆ 100 ಜಾಸ್ತಿ ವರ್ಷ ಬದುಕಲೆ ಇಚ್ಛೆ ಮನ್ಪೊಲಿಗೆ ದಾಪಂಡ ಅಂಚಿನ ಕರ್ಮ ಅಕ್ಲೇನು ಬಂಧನ ಪಾಡುಚಿ ಪಂಡ ಅಕ್ಲೆ ಅಂಚ ಬದುಕುನ ಅರ್ಥಪೂರ್ಣವಾಯಿನ ಅದೇ ದೇವರೇನ ಸೆಂಟರ್ ಮಂತದು ಬದುಕುನ ಅರ್ಥಪೂರ್ಣವಾಯಿನ ಜೀವನ ಅದೇ ಅಂಚದ ಅಕ್ಲು ಕರ್ಮದ ಬಂಧನ ಬೂಡುಚಿ ಅಂಚ ಬೊಕ ಪನ್ಪೇರ್ ಮನುಷ್ಯಗ್ ಇದೇನ್ ಬುಡ್ದು ಬೇತೆ ಸಾಧಿ ಇಜ್ಜಿ ಅದೇ ಪಂಡ ಬೇತೆ ಸಾಧಿ ಇಜ್ಜಿ ಪಂಡ ಬೇತೆ ಸಾಧಿ ಪೂರ ವಿನಾಶದ ಸಾಧಿ ಇದು ತುಲೆ ಉದಾಹರಣೆಗೆ ಒಂಜಿ ಮಲ್ಲ ಒಂಜಿ ಫ್ಲಾಟ್ ಉಂಡು ಸುಮಾರು ಐವ ಫ್ಲೋರ್ ದ ಫ್ಲಾಟ್ ಅದೇ ಅಂಚದ ಐಟ್ ಸ್ಟೆಪ್ ಮಾತ್ರ ಉಂಡು ನೆನ್ಪು ಅಂಚದ ಏರಾನ ಕೇಂಡ ತೀರ್ಥ ಪೋಪುನ ಇಂಚ ಅಪ್ಪ ಮೊನ್ನೆ ಸ್ಟೆಪ್ ನಡ್ತೊಂದ್ಕೊಂಡು ತೀರ್ಥ ಇತ್ತು ಬೇತೆ ಸಾದಿ ಇಜ್ಜಿ ಅದೇ ಬೇತೆ ಒಂಜಿ ಸಾದಿ ಉಂಡು ಲಾಯ್ಪೊಲ್ ಲಾಯ್ತನ ನಮ್ ಸೇಫ್ ಆ ತೀರ್ಥ ಇತ್ತು ಇಂಚ್ ವಿನಾಶದ ಸಾಧಿ ಅಂಚ ಸೇಫ್ ಆದ ನಮ್ಮ ಬಂಧನದ ಬಿಡುಗಡೆ ಆವಂಡ ಅವು ಒಂಜೇ ಸಾದಿ ಬೇತೆ ಸಾದಿ ಇಚ್ಚಿ ಬೇತೆ ಸಾದಿ ವಿನಾಶದ ಸಾದಿ ಪಂಡ ಈಶಾವಾಸ್ಯದ ಅನುಸಾರವಾದ ಏರು ಬದುಕುಜರ ಐನು ಮೂಜಿನ ಮಂತ್ರ ಪನ್ಪೇರು ಅಸೂರ್ಯ ನಾಮತೆ ಲೋಕ ಅಂಧೇನ ತಮಸಾವೃತ ತಾಂಸ್ತೆ ಪ್ರೇತ್ಯಾಭಿಗಚ್ಚಂತಿ ಏಕೆ ಚಾತ್ಮ ಹನೋಜನ ಅಕ್ಲ ಆತ್ಮನ ಕಿರ್ಪುನ ಆತ್ಮಃ ಕಿಲ್ಲರ್ ಆಫ್ ದ ಸೋಲ್ ಆತ್ಮನ ಕೆರ್ಪನೆ ಪಂಡ ಆತ್ಮನ ಡಿಗ್ರೇಡ್ ಮಂತೊಂದುಲ್ಲೆರ್ ಆತ್ಮನ ಕೆರ್ರೆ ಆಪುಜಿ ಅದೇ ಮುಲ್ಪಲ ನಾಶನ ಆತ್ಮನ ಅಂದ ತೂನಗ ಕೆಲವರಿಗೂ ಕನ್ಫ್ಯೂಸನ್ ಆಗ ಭಗವದ್ಗೀತಾ 2ನೇ ಅಧ್ಯಾಯ ಪನೊಂದುಲ್ಲೆರ್ ಭಗವಂತ ನಜಾಯತೆ ಮ್ರಿಯತೆ ವಾ ಕದಾಚಿನ ಅದೇ ಆತ್ಮಗ ನಾಶ ಇಜ್ಜಿ ಅವು ಸೈಪುಜಿ ಅವು ಶಾಶ್ವತವಾಯಿನದೆ ನಮ್ಮ ಆತಕ್ಕೆ ಏನ್ ಬಾಪ ಮುಲ್ಪ ನಾಶನ ಆತ್ಮನ ಅಂತ ಪನೊಂದುಲ್ಲೆರತೆ ಇದೇನ ಅರ್ಥ ಮಂತೊಂದೈತ ಮೀನಿಂಗ್ ಎಂತ ನಾಶನ ಪಂಡ ಆತ್ಮ ನಾಶ ಆಪುನಿತ್ತು ಮುಲ್ಪ ನೆತ ಅರ್ಥ ಅಂಚತ್ತು ಪಂಡ ಆತ್ಮನ ಪಂಡ ಲಿಬರೇಟ್ ಮನ್ಪೊಡ್ ಆಯ್ನಲ್ಪ ಆಯ್ ಬಂಧನ ಪಾಡುಂಡು ಅದೇ
ಬಂಧನ ಅದೇ ಕೂಡ ಜನನ ಮರಣ ಚಕ್ರ ಅಂಚದ ನಮ್ಮ ಬಿಡುಗಡೆ ಮಲ್ಪು ನಮ್ಮ ಅಂಚದ ಐಕೆ ನಮ್ಮ ಈ ಸ್ಟ್ರಕ್ಚರ್ ಎಂಚಿ ನೋಡ ಇನ್ ಅರ್ಥ ಮಂತು ನೋಡ ಅಂಚದ ಪ್ರಭುಪಾದ ಈ ಸ್ಟ್ರಕ್ಚರ್ ನು ಪೂರ ನಮಕ್ ಭಗವದ್ಗೀತೆಡ್ ಪಂಡದ್ ಕೊಡ್ತಾರೆ ಪಂಡ ಕಥಾ ಉಪನಿಷತ್ತಡ್ ಯಮರಾಜರು ಎಂಚಿನ ಪನ್ಪೆರ್ ಐನ್ ಪ್ರಭುಪಾದ ಮುಲ್ಪ ನಮಕ್ ತುಲೆ ಕಥಾ ಉಪನಿಷತ್ ಮಾತೆರೆಗ್ಲ ತೋಜಿ ನಮಿತ್ತೆ ರಡ್ಡೇಟ್ ಉಳ್ಳ ರಡ್ನೇದೇಟೆ 13ನೇ ಶ್ಲೋಕ ಮುಟ್ಟ ಬೈದತೆ 13-14 ಶ್ಲೋಕ ಮುಟ್ಟ ಮೂಜಿ 4 ಈ 2 ಶ್ಲೋಕ ತುಲೆ ಹೆಚ್ಚ ಉಪನಿಷತ್ ಶ್ಲೋಕ ಕೊಟ್ ಮನ್ಪೇರ್ ಪ್ರಭುಪಾದ ಅವೇ ಪಂಡ ಕೆಲವರಿಗೆ ಅಂಶ ಸುಮಾರು ಜಾಗ ಕೊಟ್ಟು ಒಂಜಿ ಜಾಗ ಇರ್ತವೆ ಉಪನಿಷತ್ತು ಸುಮಾರು ಪ್ರಭುಪಾದನ ಬೇತೆ ಬೇತೆ ಭಾವಾರ್ಥ ಪೂರ ಪನ್ಪೇರ್ ಅಂಚಂದು ಯಮರಾಜರ ಪನ್ಪುನೆ ನಮ್ಮ ಅರ್ಥ ಮಂತು ನೋಡಿಗೆ ನಮ್ಮ ಶರೀರದ ಜೋಡಣೆ ಇಂಚ ಆತನು ಆತ್ಮಾನಂ ರತಿನಂ ವಿದ್ಧಿ ಶರೀರಂ ರಥಮೇವ ಚ ಬುದ್ಧಿಂ ತು ಸಾರಥಿಂ ವಿದ್ಧಿ ಮನ ಪ್ರಗ್ರಹಂ ಏವ ಚ ಇಂದ್ರಿಯಾಣಿ ಹಯಾನಾಹುರ್ ವಿಷಯಾಸ್ತಿಸ್ತು ಗೋಚರಾನ್ ಆತ್ಮೇಂದ್ರಿಯಾ ಮನೋಯುಕ್ತಂ ಭೋಕ್ತೇತ್ಯಾಹುರ್ ಮನೀಷಿನಃ ಅಜನ್ ಮುಲ್ಪ ಪನೊಂದುಲೆರ್ ಬುದ್ಧಿ ಶಕ್ತಿ ಮನಸ್ಸನ್ನು ನಿರ್ದೇಶನ ಮನ್ಪೊಡು ಬುದ್ಧಿ ಕೆಲಸ ಮನ್ಪೊಡು ವ್ಯಕ್ತಿನ ಬುದ್ಧಿ ಮನಸ್ಸನ್ನು ಕಂಟ್ರೋಲ್ ಮನ್ಪೊಡು ಈಜಿನ ಪ್ರಾಬ್ಲಮ್ ಆಗ್ತದೆ ಅದೇ ಹೆಚ್ಚಿನಕ್ಲು ಈ ಭೌತಿಕ ಜಗತ್ತಲ್ಲಿ ಮನಸ್ಸಿಗೆ ಅನುಸಾರವದೇ ನಡಪು ಬುದ್ಧಿ ಯೂಸ್ ಮನ್ಪುನಕ್ಲು ಮಾತ್ರ ಇಜ್ಜಿ ಭಾರಿ ಕಮ್ಮಿ ಬುದ್ಧಿರ್ದ ಕೆಲಸ ಮನ್ಪುನಕ್ಲು ಭಾರಿ ಕಮ್ಮಿ ಇತ್ತ ಸಮಾಜ ಪುರ ನಡಪುನ ಮನಸ್ಸು ಗೊತ್ತಿಲ್ಲ ಆಗ್ಲಿಗೆ ಇಷ್ಟ ಗೊತ್ತಿಲ್ಲ ಬುದ್ಧಿ ಯೂಸ್ ಮನ್ಪುಲ್ಲೇರು ಅಂಚ ಮುಲ್ಪ ಯಮರಾಜರ್ ಪನ್ನೊಂದುಲ್ಲೇರು ಉಪನಿಷತ್ತುಡು ನಚಿಕೇತ ಗೊತ್ತುಂಡು ಗೊತ್ತಿಜ್ಜಿ ನಿಜ ಅಂಡ ನಚಿಕೇತನ ಮೂಲಕ ನಮಕ್ ಜ್ಞಾನ ಕೊಡೊಂದು ಅಂಚದ ಆತ್ಮಾನಂ ರತಿನಂ ವಿತ್ತಿ ಅಂಚತ್ತುಲೆ ಪಂಡ ಇಂಚ ಸ್ಟ್ರಕ್ಚರ್ ಪಂಡ ನಮ್ಮ ಶರೀರ ಒಂಜಿ ರಥಕ್ ಕಂಪೇರ್ ಮಂದು ಶರೀರ ರಥ ಇತ್ತಲೆ ಅದೇ ಆ ರಥತ್ತ ಐನ್ ಕುದುರೆ ಐನ್ ಇಂದ್ರಿಯ ಇತ್ತಲೆ ಬೊಕ್ಕ ಆ ಕುದುರೆದ ಬಲ್ಲು ಐನ್ ಮನಸ್ಸು ಕಂಪೇರ್ ಮಾಡ್ತಾರೆ ರೇಂಜ್ ನಮ್ಮ ಮನಸ್ಸು ಇತ್ತಲೆಕ ಬೊಕ್ಕ ಐಟ್ ಕುಳ್ಳುನ ಪಂಡ ಸಾರಥಿ ಸಾರಥಿ ಉಳ್ಳೇರು ಮಹಾರಥಿ ಉಳ್ಳೇರು ಸಾರಥಿ ಬುದ್ಧಿ ಅದೇ ಅಂಚದ ಏರೆಗ್ ಕುದುರೆದ ಬಲ್ಲು ಪತ್ತರೆ ಬರ್ಕೊಂಡು ಅಕ್ಲು ಕುದುರೆನ ಸರಿಯಾನ ಡೈರೆಕ್ಷನ್ ಒಯ್ತಂದ್ಕೊಂಡು ಅದೇ ಅಂಚದ ಏರೆ ಕುದುರೆದ ಬಲ್ಲು ಪತ್ತರೆ ಬರ್ಕು ಲಾಸ್ಟ್ ಕುದುರೆ ಪತ್ತಂದ್ಕೋದು ಒಳ್ಳೆ ಗುಂಡಿ ಕೊಂಡೋದು ಬಾಣಿ ಅದೇ ಅಂಚದ ಸಾರಥಿ ಏರ್ಪಂಡ ಬುದ್ಧಿ ಬೊಕ್ಕ ಆತ್ಮ ರಥಟ್ಟು ಕುಲ್ಲುನ ವ್ಯಕ್ತಿ ಅದು ಈ ಸ್ಟ್ರಕ್ಚರ್ ನಮ್ಮ ಅರ್ಥವಂತ ಇನ್ನು ಮುಲ್ಪ ಯಮರಾಜರ್ ಪನ್ನೊಂದು ನೆಕ್ಸ್ಟ್ ಕಲ್ಪನಮ್ಮ ಈ ಶ್ಲೋಕ ಮತ್ತೆ ಕಲ್ಪವೇ ನೆಕ್ಸ್ಟ್ ಬಾರಿ ರಹಸ್ಯమైన ವಿಷಯ ಉಪನಿಷತ್ತು ಮತ್ತ ಪಂಚದ ನಮಿತ್ತು ಮುಲ್ಪತ್ತು ಇನ್ನೇ ಬುದ್ಧಿಶಕ್ತಿ ಮನಸ್ಸನ್ನು ನಿರ್ದೇಶನ ಮನ್ಪೋಡು ಆಣ ಮನಸ್ಸು ಏತ್ ಗಟ್ಟಿ ಬೊಕ್ಕ ಹಠಮಾರಿ ಪಂಡ ಒಂಜಿ ತೀವ್ರವಾಯಿನ ರೋಗಾನು ಸೋಂಕು ಔಷಧಿದ ಪರಿಣಾಮನು ಮೀರಿಸವನಂಚನೆ ಮನಸ್ಸು ಮಸ್ತ್ ಸರಿ ಮನುಷ್ಯನ ಬುದ್ಧಿನ ಶಕ್ತಿನ ಐತ ಆಧೀನ ಮಂತು ಅಂಚದ್ ಪಂಡ ಬುದ್ಧಿನ್ಲಾ ಇಂದು ಮನ್ಪು 2ನೇ ಅಧ್ಯಾಯಡ್ಲ ಪನ್ಪೇರ್ ಮನಸ್ಸುಂಡತೆ ಇಂಚಿನ ಇಂದು ಪಂಡ ಅವ್ ಬುದ್ಧಿನ್ಲ ಭಗವಂತ ಇಂಚ ಪನ್ಪೇರು ಪಂಡ 2ನೇ ಅಧ್ಯಾಯಡ್ ಚಂಡಮಾರುತದ ಎಕ್ಸಾಂಪಲ್ ಕೊಡ್ತಾರೆ 2ನೇ ಅಧ್ಯಾಯ ಮನುಷ್ಯನ ಪತನ ಸ್ಟಾರ್ಟ್ ಆಪುನೆ ಪಂಡ ಖಾಲಿ ಆಯೆ ದಾದ ಮನ್ಪುನೆ ಯೋಚನೆ ಮನ್ಪುನಲ್ತೆ ಪತನ ಆಪೆ ಮುಲ್ಪ ಪನ್ಪೆ ತುಲೆ ಒಂಜಿ ವಿಷಯದ ಬಗ್ಗೆ ಯೋಚನೆ ಮನ್ಪುನೆ ಇರ್ತದೆ ಧ್ಯಾಯತೆ ವಿಷಯಾನ್ ಪುಂಸಾನ್ ಸಂಗಸ್ತೇಷು ಉಪಜಾಯತೆ ಸಂಗಾ ಸಂಜಾಯತೆ ಕಾಮ ಕಾಮ ಕ್ರೋಧೋ ವಿಜಾಯತೆ ಇಂದ್ರಿಯ ವಸ್ತುದ ಬಗ್ಗೆ ಯೋಚನೆ ಮನ್ಪುನ ಮನುಷ್ಯಗ ಐಟ ಆಸಕ್ತಿ ಪುಟ್ಟುನದು ಒಂಜಿ ವಿಷಯದ ಬಗ್ಗೆನೇ ಯೋಚನೆ ಮಂತಂದ ಒಂಜಿ ಸ್ತ್ರೀನ ಬಗ್ಗೆನೇ ಯೋಚನೆ ಮಂತಂಡ ಆಪು
ಸ್ತ್ರೀ ಇಟ್ಟ ಆಸಕ್ತಿ ಬರ್ಪುಂಡು. ಆಸಕ್ತಿ ಹಿಡ್ದು ದಾದ ಬರ್ಪುಂಡು ಕಾಮ ಪುಟ್ಟುಂಡು. ಅಂಚದ ಕಾಮದ ತೃಪ್ತಿ ಆಯ್ಜಿಂಡ ಕ್ರೋಧ ಬರ್ಪುಂಡು. ಅದೇ ಕ್ರೋಧ ಬತ್ತಂಡ ಸಮೂಹ. ಅದೇ ಕ್ರೋಧ ಬತ್ತನ ವ್ಯಕ್ತಿ ಓ ಸರಿ ಓ ತಪ್ಪುಂಟು ತೋಚ್. ಅದೇ ಸಮೂಹ ದಾದಾಪುಂಡು ಸ್ಮೃತಿ ಭ್ರಮಣೆ ಆಪುಂಡು. ಸ್ಮೃತಿ ಭ್ರಮಣೆ ಆಂಡ ಬುದ್ಧಿ ನಾಶ ಆಪುಂಡು. ಬುದ್ಧಿ ನಾಶ ಆಂಡ ಮನುಷ್ಯ ಈ ಭೌತಿಕ ಪ್ರಪಂಚಡೆ ಮುರ್ಪುಡು. ಇಂಚ ಪತನ ಆಪೇರು ಅಂಚದು ಇದನ್ ಪೂರ ಭಗವಂತ ಪಂಪೇರು. ನಮ್ಮ ಬುಡೋಡು ನಮ್ಮ ಇಂದ್ರಿಯಲೇನ್ ಕಂಟ್ರೋಲ್ ಮನ್ಪೊಡು ಪೂರ ಅಂಚ ದೇವರನ ಕೃಪೆನ್ ಪ್ರಾಪ್ತಿ ಮನ್ಪೊಡು ಅಂಚದು ತುಳಿ. ಅಂಚ ದೇವರನ ಕೃಪೆ ತಿಕ್ಕೊಂಡು ಅಂಚದ ಅಕ್ಲ ಬುದ್ಧಿ ಆ ಫಲ ಸ್ಥಿರ ಆದು. ಅಕ್ಲಿ ವಿಚಲಿತ ಲೈಫ್ ಎಂಚಿನ ಡಿಫಿಕಲ್ಟೀಸ್ ಬರಡ್ ಐಟ್ ಗೊತ್ತಾಗ್ತದೆ. ಇರು ಭಕ್ತಿ ದೃಢ ಉಳ್ಳೇರ. ಅದೇ ಜದ ಆವಡ್ ನಮ್ಮ ಫಸ್ಟ್ ಅಂಚೆ ಉಪ್ಪ ಸ್ಟಾರ್ಟಿಂಗ್ ನಮ್ಮ ವಿಚಲಿತ ಆಪ ಡಿಸ್ಟರ್ಬ್ ಆಪ ಸಾಮಾನ್ಯ ಅಂಡ ನಮ್ಮ ಭಕ್ತಿ ದುಂಬು ದುಂಬು ಪೊಯ್ಲೆಕ್ಕನೆ ಜೀವನ ಎಂಚಿನ ಅಡಿಮೇಲ ಆಂಡಲ ಆ ವ್ಯಕ್ತಿ ಡಿಸ್ಟರ್ಬ್ ಆಗ್ತದೆ. ಗೊತ್ತುಂಟು ಪೂರ ಗೊತ್ತುಂಟು. ತಪ್ಪಂಡ ಹಾಗೆ ದೇವರನ ಕೃಪೆ ತಿಕ್ಕದು. ಅದೇ ఆయన ಬುದ್ಧಿ ಸ್ಥಿರ ಆದಿತ್ತು. ಈಗ ಭಗವಂತ ಮುಲ್ಪ ಪನ್ಪನು ಅಂಚದ ಕೃಷ್ಣ ಪ್ರಜ್ಞೆಡ್ ತೃಪ್ತಿ ಹೊಂದನಾಯಗ ಹೈಕ ಬದುಕದ ಮೂಜಿ ಕ್ಲೇಶಲ ಉಪ್ಪುಜನ್. ಇಂಚಿನ ತೃಪ್ತಿನ ತುಯಿನ ಪ್ರಜ್ಞೆಡ್ ಮನುಷ್ಯನ ಬುದ್ಧಿ ಉಂಡತೆ ಅವು ಸ್ಥಿರವಾದಿತ್ತು. ಅಂಚದ ಐಗೆ ಪನ್ಪೇರ್ ಮುಲ್ಪ ನಾಸ್ತಿ ಬುದ್ಧಿರ ಯುಕ್ತಸ್ಯ ನಚ ಯುಕ್ತಸ್ಯ ಭಾವನಾ ನಚ ಭಾವಯತ ಶಾಂತಿರ್ ಅಶಾಂತಸ್ಯ ಕುತ ಸುಖಂ. ಕೃಷ್ಣ ಪ್ರಜ್ಞೆಡ್ ಪರಸ್ಪರನೊಟ್ಟಿಗೆ ಸಂಬಂಧನ್ ಪಡೆಯೊಂದನಾಯಗ ತುಲೆ ಐಕೋಸ್ಕರ ಪನ್ಪನೆ ನಮ್ಮ ಭಕ್ತಿ ಸೇವೆ ಮನ್ಪೊಡು. ಅದೇ ದೇವರನೊಟ್ಟಿಗೆ ನಮ್ಮ ಸಂಬಂಧನ್ ಸ್ಥಾಪನೆ ಮನ್ಪೊಡು. ಡೈಲಿ ಕ್ಲಾಸ್ಗೆ ನೋಡು, ಅದೇ ಜಪ ಮನ್ಪೊಡು, ಅಧ್ಯಯನ ಮನ್ಪೊಡು, ಶ್ಲೋಕ ಪನ್ನೋಡು ಮಾತ ದಾಯಿ ದೇವರನೊಟ್ಟಿಗೆ ಸಂಬಂಧ ಸ್ಥಾಪನೆ ಮನ್ಪೊಡು. ನಮಗೆ ನಮ್ಮ ಭಕ್ತರನ್ನ ಸಂಗಡ ಬತ್ತೀತ್ ಮನ್ಪತೆ ದೇವರನೊಟ್ಟಿಗೆ ಸಂಬಂಧ ಸ್ಥಾಪನೆ ಮನ್ಪೊಡು. ಇನ್ನು ಮಂತಜಿಂಡ ಅಕ್ಲೆ ಬುದ್ಧಿ ಅಕ್ಲ ಬುದ್ಧಿ ಮುಲ್ಪ ಪಂಡ ಅಂಚ ಏರ್ ಸಂಬಂಧ ಮನ್ಪುಜರ್ ದೇವರನೊಟ್ಟಿಗೆ ಅಕ್ಲಿಗೆ ಅಲೌಕಿಕ ಬುದ್ಧಿಶಕ್ತಿ ಆವಡ್ ಸ್ಥಿರವಾಯಿನ ಮನಸ್ಸು ಆವಡ್ ಪೂಜಿದೆ. ಭಕ್ತಿ ಡಿಪ್ಪುನಕ್ಲೆ ನಿಜವಾದ ಏರ್ ಭಕ್ತಿ ಬರ್ಪೇರು. ಅದೇ ಫಸ್ಟ್ ಒಂಚೂರು ಅಡಿಮೇಲೆ ಆವೇರು ಸ್ಟಾರ್ಟಿಂಗ್ ಅಂಚ ಹಾಕೊಂಡು ನಮ್ಮ ಭಕ್ತಿ ಹೊರ ಡಿಸ್ಟರ್ಬ್ ಆಪ ಬಿಗಿನಿಂಗ್ ಬಿಡ ಅಂಚ ಹಾಕೊಂಡು ಅಂಡ ಎಡ್ಡೆ ನಮ್ಮ ಶ್ರವಣ ಮನ್ಪ ಕಲ್ಪ ಅಪ್ಪ ನಮ್ಗೆ ಗೊತ್ತಾಗ್ದು ಓಲಿ ಇಂಚ ಮತ್ತೆ ದಾಯ ಒಂದೊಂದು ಅದೇ ಅವು ನಮ್ಗೆ ಕ್ಲಾರಿಟಿ ತಿಕ್ಕೊಂಡು ಫಸ್ಟ್ ನಮ್ಮ ಕಾತು ಜ್ಞಾನಲ ಉಪ್ಪುಜಿ ನಮ್ಮ ಲೈಫ್ ಮಸ್ತ್ ಗೊಂದಲ ಡಪ್ಪು ಅಂಚದ ಅಂಡ ಕೇಂದ್ರ ಕಲ್ತನೆ ದಾದಾಪುಣು ಗೊಂದಲ ಪೂರ ಪರಿಹಾರ ಗ್ರಾಜುವಲ್ ಆದ ನಮ್ಮ ಮಿತ್ತು ಬರ್ಪ ಅಂಚದ ಅಪ್ಪಗ ನಮ್ಮ ಬುದ್ಧಿಲ ಸ್ಥಿರ ಆದುಕೊಂಡು ಮನಸ್ಸುಲ ಸ್ಥಿರ ಆದುಕೊಂಡು ಅದೇ ಅಂಚದ ಅಲೌಕಿಕ ಬುದ್ಧಿಶಕ್ತಿ ಆಡು ಆಗ ಉಪ್ಪುಜಿ ಆಗ ಆತ ಅಲೌಕಿಕ ಜ್ಞಾನ ಉಪ್ಪುಜಿ ಜ್ಞಾನ ಬತ್ತನ ಮನಸ್ಸು ಸ್ಥಿರ ಆಪುಂಡು. ಅಂಜದ್ ಮುಲ್ಪ ಭಗವಂತ ಪನ್ಪೇರ್ ದೇವರನೊಟ್ಟಿಗೆ ಸಂಬಂಧ ಸ್ಥಾಪನೆ ಮನ್ಪಂದ ನಾಯಕ ಅಲೌಕಿಕ ಬುದ್ಧಿಶಕ್ತಿ ಆವಡ್ ಸ್ಥಿರವಾಯಿನ ಮನಸ್ಸಾವಡ್ ಇಪ್ಪುಜಿ. ಇಂದು ಇಜ್ಜಂದೆ ಶಾಂತಿ ಇಜ್ಜಿ. ಅದೇ ಅವು ಇಜ್ಜಿನ ಮನಸ್ಸು ಸ್ಥಿರ ಇಜ್ಜಿನ ಅಲ್ಪ ಅದು ಶಾಂತಿ ಪಲ್ಲೆಗೆ ಶಾಂತಿ ಇಜ್ಜಿ. ಶಾಂತಿ ಇಜ್ಜಿನ ಸುಖ ಅಲ್ಪ. ಅಶಾಂತಸ್ಯ ಕುತ ಸುಖಂ. ಸ್ಪಷ್ಟವಾದ ಭಗವಂತ ಪನ್ನೋದಿಲ್ಲ ಶಾಂತಿ ಇಜ್ಜಂದಾಗ ಸುಖ ಒಲ್ಪರ್ ತಿಕ್ಕೊಂಡು ಅದೇ ಸುಖ ತಿಕ್ಕೋಡು ಮಾತೆಲ್ಲ ಪನ್ಪೆ ಸುಖ ತಿಕ್ಕೊಂಡು ಸುಖ ಎಂಚ ತಿಕ್ಕೊಂತೀರಿ ಹೋಗತ್ತೆ ಐನು ಭಗವಂತ ಪನ್ಪೇರ್ ಅಂಚದ ಪಂಡತುಲೆ ಎನೆ ಕಡೆ ಪಂಡೆ ಚಂಡಮಾರುತದ ಎಕ್ಸಾಂಪಲ್ ಕೊಡ್ತಾರೆ. ಚಂಡಮಾರುತ ನೀರಡಿಪ್ಪುನ ಧೋನಿನ ಒಯ್ತೊಂದು ಪೋಪುನು ಅವೇ ರೀತಿ ಪಂಡ ಅಲೆದಾಡುನ ಅಂಚಿಂಚಿ ಬಲಿಪುನ ಅದೇ ಕಣ್ಣು ಒಂಜೆಟ್ ಬಲಿಪುನು ಕಿವಿ ಒಂಜೆಟ್ ಬಲಿಪುನು ಮೂಕು ಒಂಜೆಟ್ ಬಲಿಪುನು ಚರ್ಮ ಒಂಜೆಟ್ ಒಂಜೊಂಜೆ ಇಂದ್ರಿಯ ಒಂಜೊಂಜೆಟ್ ಬಲಿಪುನು ಐಟ್ ಒಂಜೆಟ್ ಮನಸ್ ನೆಂಡಲಗೆ ಅವು ಮನುಷ್ಯನ ಬುದ್ಧಿನೇ ಅಪಹರಣ. ಪಂಡ ಮುಲ್ಪ ಪೂರ ಭಗವಂತ ಪಂಪೇರು. ಅಂಚದ ಅರ್ಜುನ ಈ ಕಾರಣರ್ದು ಏರು ಅಕ್ಕಲ ಇಂದ್ರಿಯಲೇನು ಐತ ವಸ್ತುಲೆರ್ದು ತಡೆಯೋನ್ ಮೇರ ಅಕ್ಕಲ್ ನಿಶ್ಚಯವಾದ್ಲ ಸ್ಥಿರ ಬುದ್ಧಿ ಇದ್ದಂತೆ ತಸ್ಯ ಪ್ರಜ್ಞಾ ಪ್ರತಿಷ್ಠಿತ ಅಂತ ಪಂಪೇರು ಭಗವಂತ. ಅದೇ
ಇಂದ್ರಿಯಡ್ ಎತ್ತೊಂದು ಬತ್ತಲ್ನ ಅಂಚದ್ ಐನು ತಡೆ ಎತ್ತು ಬತ್ತಲ್ ಅದೇ ಉಂಟಾವೆ ಜ್ಞಾನದ ಶಕ್ತಿ ಇರುತ್ತೆ ಅದೇ ದೇವರನ ಜ್ಞಾನ ಇಡ್ದೋ ಅಂದು ಎನ್ನ ನೆಟ್ ಡಿಸೈರ್ ಬರೋಂದು ಚಾವೊಂದು ಉಂಡ ದೇವರ ಪಂತರು ಭಗವದ್ಗೀತೆ ನಮ್ಮ ಕೇಂದ್ರ ಈ ಸಿಚುವೇಶನ್ ದಾದ ಬಂದ್ಕೊಡು ಅದೇ ಇಂಚೇರ್ ಐನು ಶಕ್ನೋತಿ ಐನೇ ಅಧ್ಯಾಯ ಪಂತ ಅಂಚಿನ ವ್ಯಕ್ತಿಯೇ ಪಂಡ ಈ ಕಾಮ ಕ್ರೋಧ ನೆತ್ತ ಆವೇಗನ್ ಏರು ತಡೆಯೊಂದು ಬೇರೆ ಶಕ್ನೋತಿ ಹೈವಯ ಶೋಡುಂ ಪ್ರಾಕ್ ಶರೀರ್ ವಿಮೋಕ್ಷಣಾತ್ ಕಾಮ ಕ್ರೋಧಸ್ತಥಾ ಕಾಮ ಕ್ರೋಧ ಒಂಜಿ ಶ್ಲೋಕ ಬರ್ಕೊಂಡು ಡೇಟ್ ಕನ್ಫ್ಯೂಷನ್ ಹಾಕೊಂಡು ಅಂಚದ ಸಯುಕ್ತ ಸಸುಖಿ ನರಹ ಅಂಚಿನ ವ್ಯಕ್ತಿ ಈ ಜಗತ್ತದ ಎಡ್ಡೆ ಸ್ಥಿತಿ ಡೊಪ್ಪೆ ఒక ఆయనే ಸುಖವಾಗಿರ್ತಾರೆ ಪಂಡ ತಡೆಯುನ ಅದೇ ಇನ್ನು ಉಂಟಾದ ಪಂಡ ಕಂಟ್ರೋಲ್ ದಿಯರೆ ಗೊತ್ತುಬೋದು ಅದೇ ನಮ್ಮ ಇಂದ್ರಿಯ ಮನಸ್ಸು ಅದೇ ಅವು ನಮ್ಮ ಕಂಟ್ರೋಲ್ ಅದೇ ನಾವು ತೆರಿನ ಮಾತ್ರ ಅವು ನಮ್ಮ ನಿಯಂತ್ರಣ ಉಪ್ಪು ನಿಜಿಂದ ಐತ ನಿಯಂತ್ರಣ ನಮ್ಮ ಉಪ್ಪ ಅದೇ ಐತ ನಿಯಂತ್ರಣ ನಮ್ಮ ಉಪ್ಪ ಇಜಿನ ಸಾಮಾನ್ಯವಾದ ಅಂಡ ತಿರಿವು ಹಿಡ್ದು ಕಲ್ಪನೆ ಹಿಡ್ದು ನಮ್ಮ ಕಂಟ್ರೋಲ್ ದೇವರು ನಮ್ಮ ಇಂದ್ರಿಯ ನಮ್ಮ ಮನಸ್ಸು ಇವೇನ್ ಪೂರ ಅಂಚದ ಭಗವಂತ ಪನ್ಪೇರು ಈ ಕಾರಣದ ಏರು ಅಕ್ಕಲ ಇಂದ್ರಿಯನ ಐತ ವಸ್ತುಲ್ ಹಿಡ್ದು ತಡೆದ್ ಪತ್ವೇರ ಆಯ್ ನಿಶ್ಚಯವಾದ್ಲ ನಮ್ಮ ತೆರಿಯೋ ನೋಡು ಆಯ್ ಸ್ಥಿರ ಬುದ್ಧಿ ಇತ್ತು ನಾ ಏನು ಅಂಚದ ತುಲೆ ಅಕ್ಲೆ ಇಂಚ ಪೂರ ಇಂದ್ರಿಯ ಅಂಚ ಬೇರೆ ಬೇರೆ ಎಕ್ಸಾಂಪಲ್ ಉಳ್ಬ ಕೊರೋನ್ ಪೋಪೇರು ಅಂಚದ ಪಂಡ ಆ ಎಂಚ ಉಪ್ಪು ಎಂದು ಪನ್ಪೇರ ಭಗವಂತ ಕಡಲ್ದ ಎಕ್ಸಾಂಪಲ್ ಕೊಡ್ತಾರೆ ಪಂಡ ತುಲೆ ಈ ನದಿಕುಲು ಪರತ್ತದು ಕಡಲ್ನು ಸೇರ್ನಾಗಲ ಎತ್ತು ತುಲೆ ಸುದೆತ್ತ ಎತ್ತ ನೀರು ಎತ್ತೋ ಸುದೆ ಉಂಡು ಸುದೆತ್ತ ನೀರು ಬತ್ತು ಕಡಲ್ಗೆ ಸೇರ್ ಅದೇ ಆಂಡಲ ಕಡಲ್ ದಾರಿ ಅನ್ಕೊಂಡು ಹೌದು ಐತ ಒಂಜಿ ಲೈನ್ ಉಂಡು ಒಂಜಿ ಟ್ರ್ಯಾಕ್ ಉಂಡು ಈ ಲೈನ್ ಈತ್ ಮುಟ್ಟೆಯನ್ನು ಉಪ್ಪುಡು ಅయి ನಾವು ಕ್ರಾಸ್ ಮಾಡ್ತೀವಿ ಶಾಂತವಾದಿ ಭಗವಂತ ಆ ಎಕ್ಸಾಂಪಲ್ ಕೊಡ್ತಾರೆ ಸದಾ ನದಿಕ್ಕುಲು ಪ್ರವೇಶಿಸದ ನೀರು ಜಿಂಜೊಂದು ಇತ್ತುಂಡಲ್ಲ ಶಾಂತ ಆದಿಪ್ಪುನ ಕಡಲ್ಲಂಚೆನೆ ನಿರಂತರವಾದ ಪರತದು ಬರ್ಪುನ ಅದೇ ಬೇತೆ ಬೇತೆ ಆಸೆ ಅವು ಒಂದು ಪೂರ ಬರೋಂದುಂಡು ಮನಸ್ಸಿಗೆ ಅಂಡ್ ಏರ್ನ ಮನಸ್ಸು ಕಲಂಕಂದ ಇಪ್ಪುನ ಮನುಷ್ಯ ಮಾತ್ರ ಎಂಚಿನ ಬತ್ತಂಡಲ್ಲ ಕಲಂಕುಜೆ ಡಿಸ್ಟರ್ಬ್ ಆಪುಜೆ ಲೈಫುಡು ಅಂಚಿನ ವ್ಯಕ್ತಿ ಮಾತ್ರಗೆ ಶಾಂತಿನ ಪ್ರಾಪ್ತಿ ಮಾಡ್ತೀನಿ ಈ ಜಗತ್ತು ಅದೇನು ಬರ್ಪುಜಿಂದ ಈಜಿತ್ತುಲೆ ಎತ್ತು ಡಿಸ್ಟ್ರಾಕ್ಷನ್ ಬರ್ಪು ಮೊಬೈಲ್ ಓಪನ್ ಬಂತು ಎತ್ತು ಡಿಸ್ಟ್ರಾಕ್ಷನ್ ಅದೇ ಆಂಡಲ ವಿಚಲಿತ ಸುಮಾರು ಇತ್ತದಂತೂ ಡಿಸ್ಟ್ರಾಕ್ಷನ್ ಪಾನೇ ಬಿಡ್ತು ಮೊಬೈಲ್ ಡೇ ಸ್ಟಾರ್ಟ್ ಆಪ ಕೈಟೇ ಉಂಡಿತ್ತು ಎತ್ತೋ ಜೋಕ್ಲು ಆಪರ ಅದೇ ಕಾರಣ ಅದೇ ಎಡ್ಡೆ ಅಂತನ ತುಯರಕ್ಕೆ ಹೋದು ಹಾಲಿಗೆ ಬೂರುನಿ ಹೋಗುತ್ತ ಅದೇ ಇತ್ತದಾಗ್ಲಿ ಪೂರ ರೀಲ್ಸ್ ಅದೇ ರೀಲ್ಸ್ ತೋದೆ ಟೈಮ್ ಬರ್ಬಾರ್ದು ಅನ್ಕೊಂಡೆ ಅದೇ ಒಂಜಿ ಎಡ್ಡೆ ರೀಲ್ಸ್ ಅಂಡ ಐಟ್ 10 ಬೊರ್ಚನ ರೀಲ್ಸೇ ತೂಗ್ತಾರೆ ಒಂಜಿ ಎಡ್ಡೆ ತುಯರ್ದು ಅಂದೇ ಅತ್ತೆ ಪಲ್ಲೆ ಮೊಬೈಲ್ ಇತ್ತೆ ಪೂರ ನಶ ಅದೇ ಮೊಬೈಲ್ ನಶ ಬರ್ತದೆ ಮಾತಿರಿಗೆ ಅನ್ನ ಟೈಮನು ಆ ಸುಲಭೆಜ್ಜಿ ಅಂಚದು ಇಂಚ ಎತ್ತೇಂದು ಆಂಡಲಾಗೆ ನಿರಂತರವಾದ ಪರತೊಂದು ಬರ್ಪುನ ಕಾಮರ್ತು ಮನಸ್ಸು ಕಲಂಕಂದೆ ಇಪ್ಪುನ ಮನುಷ್ಯ ಮಾತ್ರ ಏರು ಇಂಚಿನ ಅನ್ಲ ಲೈಫ್ ಡಿಸ್ಟರ್ಬ್ ಹಾಕಿದ್ದಾರೆ ಅಕ್ಲಿ ಶಾಂತಿನ ಪ್ರಾಪ್ತಿ ಮಾಡ್ತಾರೆ ಅಕ್ಲಿ ಲೈಫ್ ಶಾಂತಿ ಅದೇ ಗೊಂದಲ ಇಜ್ಜು ಲೈಫ್ ಕ್ಲಾರಿಟಿ ಉಂಡಕ್ಲೆ ಅದೇ ಓ ಮನ್ಪೋಡು ಮನ್ಪರೆ ಬಲ್ಲಿ ಪೂರ ಗೊತ್ತುಂಡು ಅಂಚದ ಆಂಡ ಇಂಚಿನ ಕಾಮಣೆಲೆ ಅದೇ ತೃಪ್ತಿ ಮನ್ಪರೆ ಶ್ರಮಿಸವನ ಅದೇ ಒಂದು ಎಡ್ಡೆ ತೋಜು ನಿಂಗೆ ಯಾನ್ ಇದ್ದೇನೆ ಮನ್ಪು ಅದೇ ಬುದ್ಧಿ ಯಾನು ಯೂಸ್ ಮಾಡ್ಬೋದು ದೇವರ ಇಂಚಿನ ಪಂತರೆ ಶಾಸ್ತ್ರೀಯ ಐನೇ ದಾಲಿ ಯೂಸ್ ಮನ್ಪುಜ ಎನ್ನ ಮನಸ್ಸಿಗೆ ಎಡ್ಡೆ ತೋಜು ಏರು ಪೋಪೆರಿಗೆ ಹಾಗೆ ಶಾಂತಿ ತಿಕ್ಕುದಿಗೆ ಅದೇ ಮನಸ್ಸಿಗೆ ಬತ್ತಲೇಕ ಮನ್ಪುನಕ್ಲಿಗೆ ಶಾಂತಿ ತಿಕ್ಕಂದೇ ಭಗವಂತ ಪನು ಪೋಪೇರು ಪೂರ ಪಂಪೇರು ಪಂಪೇರು ವಾ ಮನುಷ್ಯ ಇಂದ್ರಿಯ ತೃಪ್ತಿದ ಪೂರಾ ಬಯಕೇನು ಬಿಡ್ತದೆ ಇಂದ್ರಿಯ ತೃಪ್ತಿ ದಾಲ ಇಂಟ್ರೆಸ್ಟ್ ಗೊತ್ತುಂಡ ಆಯ್ತು ಬಟ್ ಆಯ್ಕೆ ಆದಿ ಅಂತ್ಯ ಉಂಡು ಭಗವಂತ ಆಲ್ರೆಡಿ ಪನ್ಪೇರು
5ನೇ ಅಧ್ಯಾಯದ 22ನೇ ಶ್ಲೋಕ. ಏಹಿ ಸಂಸ್ಪರ್ಶಜ ಭೋಗ ದುಃಖ ಯೋನಯ ಏವತೆ ಆದ್ಯಂತವಂತ ಕೌಂತೆಯ ನತೇಶು ರಮತೆ ಬುಧ. ಬುದ್ಧಿವಂತ ವ್ಯಕ್ತಿ ಗೊತ್ತು ನಿಗೆ पण ವಿಷಯೇಂದ್ರಿಯ ಸಂಪರ್ಕ ದುಃಖ ನುಂಡು पण ಸ್ಟಾರ್ಟಿಂಗ್ ಇಡ್ ಸುಖ ತೋಜು ಬೊಕ ದುಃಖನೇ ಅಂಚ ಆ ತಿಕ್ಕನ ಸುಖಕ್ಲ ಆದಿ ಅಂತ್ಯ ಉಂಡು. ಅದೇ ಅದೇ ಒಂಜಿ 2 ನಿಮಿಷ ಸುಖ ತಿಕ್ಕೊಂಡು 2 ಗಂಟೆ ದುಃಖ ತಿಕ್ಕೊಂಡು ಪಂಡ ಏರ ಆ ಸುಖತ ಪಿರ ಬಲಿಪೇರು ಬುದ್ಧಿವಂತರು ಬಲಿಪಾರು ಮೂರ್ಖರು ಮಾತ್ರ ಬಲಿಪೇರು. ಅದೇ 2 ನಿಮಿಷ ಬಾರಿ ಸುಖ ತಿಕ್ಕೊಂಡು 2 ಗಂಟೆ ದುಃಖ ತಿಕ್ಕೊಂಡು ಪಂಡ ಬುದ್ಧಿವಂತ ಆಯ್ತು ಪಿರ ಬಲಿ ಅಂಚದ ನತೇಶು ರಮತೆ ಬುಧ ಭಗವಂತ ಪಂಡ ಅಂಚದ ಐತು ಪಿರವಾಪಿ ಬಲಿ ಪೂಜೆ ಅಂಚದ ವಾ ಮನುಷ್ಯ ಇಂದ್ರಿಯ ತೃಪ್ತಿದ ಪೂರಾ ಬಯಕೆಲ್ಲ ಪೂರ್ತೇನ ಬಯಕೆಡ್ದು ಮುಕ್ತ ಅದು ಬದುಕೇನ ಡ್ಯೂಟಿನ ಮಂತೊಂದು ಅದೇ ಐ ಪೂರೆಲ್ಲ ಮನ್ಪೆ ಪಂಡ ಎನ್ನ ಡ್ಯೂಟಿ ಕರ್ತವ್ಯ ಅದೇ ಪೂರ ನಮ್ಮ ನೆಟ್ ಉಪ್ಪುನಾಗ ಈ ಸಂಸಾರ ಡಿಪ್ಪುನ ನಮ್ಮ ಪೂರ ಮನ್ಪಡ ಅಂಚದ ಐಟ್ ಆತು ನುಯ್ಜ್ ಓವರ್ ನುಯ್ಜ್ ದುವೆ ಕೆಲವರಿಗೆ ಅವೇ ಇಡೀ ಜೀವನ ಅದು ಗೊತ್ತ. ಅಂಚ ಭಯ ಆಸೆ ಹಿಡ್ದು ಮುಕ್ತ ಆದಿಯರು ಬದುಕ. ಒಡೆತನದ ಭಾವನ ಸಂಪೂರ್ಣವಾದ ಬಿಡ್ಪೇರ ಯಾನ್ ಎನ್ನ ಪನ್ಪುನೆ ಏರೆಗಿಜ್ಜ ಪೂರಲ ದೇವರ ಅದೇ ಅಹಂಕಾರ ರಹಿತ ಆದುಲ್ಲೇರ ಶಾಂತಿ ತಿಕ್ಕೊಂಡು ಆ ಸೊಲವೆಚ್ಚಿ ಮಾತುಲೆ ಶಾಂತಿ ಇಂಚ ತಿಕ್ಕು ನಿಜವಾದ ಶಾಂತಿ ಸುಖ ಏರೇ ತಿಕ್ಕೊಂಡು ತುಲೆ ಉಪನಿಷತ್ತು ಈ ಭಗವದ್ಗೀತಾ ಪುರಾಣ ನಮಗೆ ಎಕ್ಸ್ಪ್ಲೈನ್ ಮಾಡ್ತಾನೆ तुले भगवद्गीता भरपूर ऐकूसकर रिपीट म्हणत पण भगवद्गीता आत इम्पॉर्टंट पण आत सुलभडला ದ್ವಾಪಜವು ಭಗವದ್ಗೀತಾ ಒಂದು ಹೆವಿ ತತ್ವಜ್ಞಾನ ನಮಗೆ ಎತ್ತು ಬ್ಯಾಚ್ ಕೇಂಡಲ್ಲ ಕೂಡ ಕೂಡ ಕೇನೋಡೊಂದು ಐಕೆ ಪನ್ಪುನು ಎತ್ತು ವಿಷಯಕ್ಕೂ ನಮಗೆ ಕಲ್ಪನೆ ಅಂಚದ ಇರು ಅಹಂಕಾರ ರಹಿತ ಆದುಲ್ಲ ಅಹಂಕಾರ ಇಚ್ಚಿ ಯಾನು ಪನ್ಪುನ ಎನ್ನ ಪನ್ಪುನ ಇಚ್ಚಿ ದೇವರು ಅದೇ ಅಂಚಿನ ವ್ಯಕ್ತಿಯೇ ನಿಜವಾಯಿನ ಶಾಂತಿನ ಪಡೆಯುವನ್ನೇ ನಿಜದ ಇಂಚಿನ ಸ್ಥಿತಿ ಲಾಸ್ಟ್ ಮೂಮೆಂಟ್ ಇಡ್ಲೋಗ್ತಾರೆ ಬ್ರಹ್ಮ ನಿರ್ವಾಣ ಪಂಪರೈಕ್ ಆಯ್ದಾದಾಪಿಗೆ ದೇವರ ಲೋಕನ ಪ್ರವೇಶ ಮಾಡ್ತಾರೆ. ಒಂದು ಲಾಸ್ಟ್ ಶ್ಲೋಕ ಫಲಶ್ರುತಿ 2ನೇ ಅಧ್ಯಾಯದ ಇಂದು ಆಧ್ಯಾತ್ಮಿಕ ಬೊಕ್ಕ ದೇವ ಸಮ್ಮತವಾಯಿನ ಬದುಕದ ರೀತಿ ನಿಜವಾದ ಇಂಚ ನಮ್ಮ ಬದುಕೊಳ್ಳಿ ರೀತಿ ಎಕ್ಸ್ಪ್ಲೇನ್ ಅಂತಾರೆ ಅದೇ ಭಗವದ್ಗೀತಾ ಒಂದತೆ ಆತ ರಹಸ್ಯ ಅಂಚ ಅರ್ಥ ಆಗುದು ಮಸ್ತ್ ಬ್ಯಾಚ್ ಕೇಳಿ ಅವೇ ಅವು ಆತ ರಹಸ್ಯವಾಯ ಭಗವದ್ಗೀತಾ ನಮ್ಮೆಲ್ಲ ಪ್ರಯತ್ನ ಮಾಡತ್ತೆ ಎಡ್ಡೆಡ್ ಶ್ರವಣ ಮನ್ಪೋಡು ಪ್ರತಿ ಬ್ಯಾಚ್ ಇಡ್ಲಕ್ಕೆ ಏನೋಡು ವಿಷಯನ ಪುರ್ಲುಡ್ ಅರ್ಥ ಮಂತ ನಮ್ಮ ಪ್ರಯತ್ನ ಮನ್ಪೋಡು ಅಂಚಂದು ಭಗವಂತ ಪನ್ಪೇರಂದು ಆಧ್ಯಾತ್ಮಿಕ ಬೊಕ್ಕ ದೇವ ಸಮ್ಮತ ಬದುಕದ ರೀತಿ ಇದೇನ ಸಾಧಿಸಾಯನೆಡ್ದು ಬೊಕ್ಕ ಮನುಷ್ಯ ಭ್ರಮೆಕ್ ಬುರುಜೆ ಜೀವನಡಾಯ ಗೊಂದಲ ಒಪ್ಪುಜಿ ಹೌದಾಯ ಅಂಚಾಂಡ್ ಎನ್ನಲ ಪುಡುಂದು ದಾಯ ಇಂಚಾಂಡ್ ಅಂಚ ಮಂಡೆ ವೆಚ್ಚವಂತಂದು ಕುಲುಜೆ ಅದೇ ಯಮರಾಜ ಎಲ್ಲ ಪಂತನ ಮುಗಣಂಜಿ ಶ್ಲೋಕ ತುಯ್ಯ ಆ ಲಕ್ಕುನ ಬೂರ್ನೇಕ್ ಹರ್ಷ ಶೋಕನ ಗೆಲ್ಪು ಏನು ಉಪನಿಷತ್ಲ ಪನ್ಪನಿಲ್ಲ ಯಮರಾಜರೇ ಪನ್ಪರ್ ನಚಿಕೆರ್ತಾರೆ ಹರ್ಷ ಶೋಕ ಪನ್ಪನ ಗೆಲ್ಪುಜೆ ಅಂಚದ ಸೈಪುನ ಟೈಮ್ ಉಡ್ಲ ಈ ಸ್ಥಿತಿ ಇತ್ತೆನಗೆ ಭಗವದ್ಧಾಮನ ಪ್ರವೇಶ ಮಂತು ಕೊಡ್ತೆ ಸ್ಪಷ್ಟವಾದ ಬ್ರಹ್ಮ ನಿರ್ವಾಣಂ ಗಚ್ಚತಿ ದೇವರ ಪ್ರಾಪ್ತವಂತ ಡೌಟೇ ಇಚ್ಛದೆ ಪಂಡ ಮುಕ್ತಿ ಪಂಡ ಸೈತನ್ಯದ ಸುಖ ತಿಕ್ಕುನತ್ತು ಈ ನೆಟ್ಟಿ ಶರೀರಡೆ ನಮ್ಮ ಮುಕ್ತಾವ ನಾವು ಅರ್ಥವಂತ ತಿರಿಯ ಅವೇ ಇದು ವಿಷಯ ಉಂಟು ಇದು ಬುದ್ಧಿದ ವಿಷಯಗೋಸ್ಕರ ಅನೀತ್ ಪನ್ನೆ ಕೆಲವರಿಗೆ ಅವು ಅಂದ್ರೆ ಒಂಜಿ ವಸ್ತುನ ತಿರಿವನ್ನ ವಿವೇಚನಾ ಶಕ್ತಿಯೇ ಬುದ್ಧಿ ಒಂಜಿ ವಿಷಯ ಪನ್ನರೆ ಪೊಣೆ ಎತ್ತು ವಿಷಯ ಉಂಟು ಅಲ್ಲ ದೂರ ಪೋಚಿದೆ ನಾವು ಉಪನಿಷತ್ತಿಗೆ ಪೋಚಿದೆ ಪುರಾಣಕ್ಕೆ ಪೋಚಿದೆ ಭಗವದ್ಗೀತಡೆ ಸ್ಥಿತ ಪ್ರಜ್ಞ ವ್ಯಕ್ತಿನ ಲಕ್ಷಣ ಇಂಚಿನ ಅಂದ್ರೆ ಅರ್ಜುನಕ್ಕೇನ್ ಬೇರೆ 54ನೇ ಶ್ಲೋಕ 55 72 ಮುಟ್ಟ 21 2ನೇದ ಫಲಶ್ರುತಿ ಪೂರ ಆನ್ಸರ್ ಐಕ್ ನಿಜ ಇಂಚಿನ ಸ್ಥಿರ ಬುದ್ಧಿ ಇತ್ತನ ವ್ಯಕ್ತಿ ಇಂಚ ಅಂಚದವು ಈ ಬುದ್ಧಿ ದಾದ ಅನ್ಕೊಂಡು ಅವು ಇಂದ್ರಿಯ ಲೆಗ ಆಯ್ಕೆ ಮನ್ಪರೆ ಸಹಾಯ ಮನ್ಕೊಂಡು ಅಂಚಾಯಿನ ಹಿಡ್ದು
ಬುದ್ಧಿನ ಇಂದ್ರಿಯದ ಯಜಮಾನ ಪಣದ್ ಭಾವಿಸಲಾತ. ಬುದ್ಧಿ ಉಂಡತಿ ಇಂದ್ರಿಯದ ಯಜಮಾನ. ಪೂರ ಇಂದ್ರಿಯ ಬುದ್ಧಿದ ಕಂಟ್ರೋಲ್. ಅದೇ ಕೃಷ್ಣ ಭಗವದ್ಗೀತೆಡ್ಲ ಪಂಪರೆ ಎಲ್ನೆ ಅಂತ ಒಂಜಿ ವ್ಯಕ್ತಿ ಬುದ್ಧಿವಂತ ಉಲ್ಲೆ ಪಂಡ ಆ ವ್ಯಕ್ತಿನ ಬುದ್ಧಿಡ್ ಯಾನ ಕುಲ್ಲುದೆ ಅಂದ್ ಅರ್ಥ. ಬುದ್ಧಿರ್ ಬುದ್ಧಿಮತಾಮಸ್ಮಿ. ಅದೇ ಕೆಲವರಿಗೆ ಬುದ್ಧಿ ಮಸ್ತ್ ಇಂಟೆಲಿಜೆಂಟ್ ಉಳ್ಳೇರು ಭಾರಿ ಗೊತ್ತುಂಡು ಪಂಡ್ಲ ಅಹಂಕಾರ ದೇವರ ಸೈಡ್ ಮಂತು ಉಳ್ಪೇರು ಅಂಡ ಭಕ್ತರಿ ಅಪ್ಪಲ ಮರ ಪೂಜಾರಿ ಅಕ್ಲೆ ಗೊತ್ತುಂಡಿಗೆ ಇಂಕ ಇಷ್ಟು ಬುದ್ಧಿ ಉಂಡು ಅಂಚದ ಬುದ್ಧಿದ ರೂಪಡ್ ದೇವರ ಕುಳ್ಳುದು ಎಂಕ್ ಹೆಲ್ಪ್ ಮಂತೊಂದುಲ್ಲೇರು ಅಕ್ಲೆ ಅಪ್ಪಲ ಅಹಂಕಾರ ಮಂತಾರೆ ಪೂಜಾರಿ ಇಂಜಿನ ಅಕ್ಲೆ ದೇವರಿಗೆ ಮಸ್ತ್ ಇಷ್ಟ ಆಗ್ತಾರೆ. ಅಂಚದ ಅಂಚಾಯನ ಹಿಡ್ದವರ ಬುದ್ಧಿನ ಇಂದ್ರಿಯದ ಯಜಮಾನ ಪಂಡದ ಭಾವಿಸಲಾತನು. ಅಂಚದ ಕೃಷ್ಣ ಪ್ರಜ್ಞೆದ ಚಟುವಟಿಕೆಲೆಡ್ ಸ್ಥಿರ ಆನಗ ಬುದ್ಧಿ ಪರಿಪೂರ್ಣತೆನ ಪಡೆಯಲಾಪುಂಡು ಅಂಡ ಬುದ್ಧಿದ ಸಂಪರ್ಕದ ಬಲಕೇರ್ದು ಪ್ರಜ್ಞೆ ವಿಸ್ತಾರಗೊಳ್ಳುಂಡು ಬೊಕ್ಕ ಪ್ರಜ್ಞೆದ ಅಂತಿಮ ವಿಸ್ತರಣೆ ಕೃಷ್ಣ ಪ್ರಜ್ಞೆಯಾದುಂಡು ಎನ್ಬೇಕು ಕನ್ಫರ್ಮ್. ಎರಡು ಶ್ಲೋಕ ಮನ್ಪೊಡು ನೆನ್ನೆ ಒಂಜಿ ಶ್ಲೋಕಗೆ ಟೈಮ್ ಆದು ಉಂಡು ತಿಳಿತು ನೆಟ್ ಎತ್ತು ಒಂಜಿ ಶ್ಲೋಕಡೆ ನಮ ಎತ್ತು ವಿಷಯ ಕಲ್ತ. ಅಂಚದು ಕಪಿಲ ಭಗವಂತ ಆ ರಮ್ಮಗ್ ದೇವಹೂತಿ ಪನೊಂದುಲ್ಲ ಪತಿವ್ರತೆ ಅಹಂಕಾರ ರಜೋಗುಣಟ್ಟು ರೂಪಾಂತರಗೊಳ್ಳು ನಿರ್ಧಾವರ. ಅಹಂಕಾರ ಯಾನ ಒಯ್ತು ರೂಪಾಂತರಗೊಳ್ಳುನೆ ರಜೋಗುಣಟ್ಟು. ಅದೇ ರಜೋಗುಣಟ್ಟೆ ವ್ಯಕ್ತಿಗತ ಯಾನ್ ಪಂಪನ ಭಾವನೆ ಅಂಚದು ಆ ರೂಪಾಂತರಗೊಳ್ಳು ಬುದ್ಧಿ ಪುಟ್ಟುನಿಗೆ ಜನಿಸವನಿಗೆ ನಂದು ಪುರ ಪಂಪೆ ನೆಕ್ಸ್ಟ್ ಅಂಚದು ಗೋಚರಿಸವನ ವಸ್ತುದ ಸ್ವಭಾವನ ತಿರಿವನೆರೆ ಅವು ಬುದ್ಧಿದಾದ ಮನ್ಪು ಸಹಾಯ ಮನ್ಪು. ಬೊಕ್ಕ ಇಂದ್ರಿಯಲೆಗ್ ನೆರವು ಕೊರ್ಪುಂಡು ಇದು ಬುದ್ಧಿದ ಕೆಲಸ ಆದುಂಡು ಅಂಚದು ಬುದ್ಧಿ ಮನುಷ್ಯಕ್ಕೆ ಬುದ್ಧಿ ಬೋದು. ಅಂಚದು ಬುದ್ಧಿ ಉಂಡು ಪಂಡ ಬುದ್ಧಿ ಆದ ಭಗವಂತ ಕುಲ್ದೇವ್ ದಯಪಂಡ ಪೂರ ಬರ್ಪನೆ ಭಗವಂತನ ಇರ್ತದೆ ಬುದ್ಧಿ. ಅದೇ ಅರ್ಜುನಗ್ಲ ಈ ವಿಚಾರ ಪನ್ಪೇರ್ ನಮ್ಮ ಭಗವದ್ಗೀತೆಡ್ಲ ನಮ್ಮ ಈ ಒಂಜಿ ಲೈನ್ ಮಾತೆಲ್ಲ ನೆನಪಿಲ್ಲ ಒಂಜಿ ಶ್ಲೋಕ ಬಂದು ತೋಜವೆ 7ನೇ ಅಧ್ಯಾಯ ಭಗವಂತ ಪನ್ಪೇರ್ ಅಂಚದು ಸುಮಾರು ವಿಷಯ ಎನ್ಮನೆಯದ್ದು ಪನೊಂದು ಪೋಪೇರು ಭಗವಂತನ ಬೇತೆ ಬೇತೆ ಶಕ್ತಿ. ಅದೇ ಯಾನು ನೀರುಡು ರುಚಿ ಯಾನು ಸೂರ್ಯ ಚಂದ್ರಡ ಬೊಲ್ಪು ಯಾನು ವೇದದ ಮಂತ್ರಡು ಓಂಕಾರ ಯಾನಾದುಲ್ಲೆ ಆಕಾಶದ ಶಬ್ದ ಪುರುಷರ್ನಟ ಪೌರುಷ ಯಾನಾದುಲ್ಲೆ ಅಂಚದ ಇಂಚ ಪೂರ ಶಕ್ತಿದ ಭಗವಂತ ಪನೊಂದು ಪೋಪೇರು. ಅಂಚದ ಯಾನ ಭೂಮಿಡು ದ ಮೂಲ ಪರಿಮಳ ಅಗ್ನಿಡು ತೇಜಸ್ಸು ಪುರಾ ಜೀವಿಲೇಡು ಯಾನೇ ಜೀವ ಪುರಾ ತಪಸ್ವಿನಕಲ್ನ ತಪಸ್ಸಿ ಯಾನು ಬೊಕ್ಕ ಯಾನೇ ಪೂರ ಅಸ್ತಿತ್ವದ ಮೂಲ ಬೀಜ ಬುದ್ಧಿವಂತರ್ನ ಬುದ್ಧಿಶಕ್ತಿ ಬೊಕ್ಕ ಪೂರಾ ಶಕ್ತಿಶಾಲಿ ಶಕ್ತಿಲ ಯಾನು ಪಂಡದೆ ತಿರಿಯುನ್ನ ಬುದ್ಧಿರ್ ಬುದ್ಧಿಮತಾಮಸ್ಮಿ. ಅವೇ ನೆನಪು ಬುದ್ಧಿ ಉಂಡ ಆ ಬುದ್ಧಿ ಅದು ದೇವರು ನಮ್ಮಡ ಉಳ್ಳೆ ಅಂಚ ನಮ್ಮ ಬುದ್ಧಿವಂತರಾದ ಅಂಚದು ಇದನ್ನು ಕೃಷ್ಣ ಭಗವದ್ಗೀತೆ ನಮಗ್ ಪಂಪೇರು ಸ್ಪಷ್ಟ ಅಂಚದ ಇನ್ನು ಇದನ್ನ ನಮ್ಮ ಚರ್ಚೆ ಅಂತ ಇತ್ತು ವಿಷಯನ ನನ್ನ ಸುಮಾರು ವಿಷಯ ನಮಗ್ ಕಲ್ಪನೆ ಒಂದೊಂದು ಆತ ರಹಸ್ಯವೇನೆ ಅಂಚ ಪ್ರಭುಪಾದ ಮುಲ್ಪ ಭಾವಾರ್ಥ ಫುಲ್ಲು ನಮಗೇನು ಎಕ್ಸ್ಪ್ಲೇನ್ ಮಾಡ್ತಾರೆ. ಅದೇ ಅಂಚದ ವಿವೇಚನಾ ಶಕ್ತಿಯೇ ಬುದ್ಧಿ. ವಿವೇಚನಾ ಶಕ್ತಿ ವಿವೇಚನೆ ಪಂಡನೆ ಅವು ಓ ಮನ್ಪೋಡು ಓ ಮನ್ಪೆರವಲ್ಲಿ ಅವು ತೆರಿಯುನ ಶಕ್ತಿ ವಿವೇಚನೆ ಇತರ ನೀತಿಗಳು ನಮ್ಮ ಕಲ್ಪ ತೆರಿನಕ್ಲೆ ಜ್ಞಾನಿ ಅಕ್ಲೆ ವಿವೇಚನಾ ಶಕ್ತಿ ಓಲ್ ಎಂಚಿನ ಮನ್ಪೋಡು ಗೊತ್ತುಕೊಂಡು ಅವೇ ಅಂಚದ ಅವ ನಮ್ಪೋಡವೇ ಬುದ್ಧಿ ಪನ್ಪನು. ಅದೇ ಅಂಚದ ನೋದು ಮಾರ್ಕ್ ದೆತ್ತನಕ್ಲೇನ್ ಬುದ್ಧಿವಂತ ಪನ್ಪುಜ. ಅದೇ ಸರ್ಟಿಫಿಕೇಟ್ ಪತ್ತೊನ್ನಕ್ಲೇನ್ ಬುದ್ಧಿವಂತ ಪನ್ಪುಜ. ಬುದ್ಧಿವಂತ ಪನ್ಪುನೆ ಅಕ್ಲೇನ್ ಎರೆಗೆ ಎಡ್ಡೆ ವಿವೇಚನಾ ಶಕ್ತಿ ಓಲು ಎಂಚಿನ ಮನ್ಪೊಡು ವಾ ಕೆಲಸನ ಎಂಚ ಮನ್ಪೊಡು ನೇರ ತೆರಿಯೊಂದರು ಪೂರಾ ಟ್ರಿಕ್ ಎಂಚಿನ ಕ್ಲೀನ್ ಬುದ್ಧಿ.
ಅದೇ ಅಕ್ಲ ಬುದ್ಧಿ ಉಂಡು ಇತ್ತೆ ಪಂಡ ಜನಕ್ಲೆ ಗಮನ ಅದೇ ಏರೇನ ಬುದ್ಧಿವಂತರು ಬಂದರು ಅದೇ ನಾಲ್ ಅದೇ ಅವಳ ಇತ್ತೆ ಈ ಕಲಿಯುಗಡಂತೂ ಬೇತೆ ಅದೇ ನಾಲ್ ಬಾಯ್ಡ್ ಆಯ್ಸ ಪಾತೆರ್ನ ಇಂಚಿನಾದೆ ಗೊತ್ತಿದ್ದಿಲ್ಲ ನಾಲ್ ಬಾಯ್ಡ್ ಬಡ ಬಡ ಬಣ್ಣನೆ ಅಕ್ಲೇನೆ ಬುದ್ಧಿವಂತರಿ ನೆನರು ಕಲಿಯುಗದ ಲಕ್ಷಣ ಭಾಗವತರು ಬರ್ಕೊಂಡು ಭದ್ರಾಡ್ನೆ ಸ್ಕಂದರ ಅಡ್ನೆ ಅದೇ ತುಂಡ ಪೂರಾ ಪನಂತ ಕಲಿಯುಗಡ ಜನಕ್ಲೆ ಎಂಚಿನಕ್ಲೇನ್ ಬುದ್ಧಿವಂತರಿ ನೆನ್ಮನೆ ಉಲ್ಟ ಶಾಸ್ತ್ರ ಪೂರ ಉಲ್ಟ ಅದೇ ಪೂರ ಪನಂತ ಭಾಗವತ ನಮ್ಗೊಂದು ಪೂರ ವಿಷಯ ಗೊತ್ತಾಗ್ತದೆ ಅಂಚದು ಇದೇನ್ ಮಾತ ನಮ್ಮ ಅರ್ಥವಂತು ಅಂಚದು ಈ ಕಲಿಯುಗಡು ಪಂಡ ಹೆಚ್ಚಿನಕ್ಲು ಭಾಗವತ ಪನ್ಕೊಂಡು ಮೂರ್ಖರು ಬುದ್ಧಿವಂತರು ಇಚ್ಚಾರು ಅದೇ ಬುದ್ಧಿವಂತರು ಬಾರಿ ಕಮ್ಮಿ ಅದೇ ಅಜ್ಞಾನಡಿ ಅದೇ ಅಧ್ಯಾತ್ಮಡ್ಲ ಅಜ್ಞಾನಡೆ ಅಧ್ಯಾತ್ಮಡ್ ಬರ್ಕೊಂಡು ಅಂಚದು ಪಂಡ ಅಹಂಕಾರ ವ್ಯಮರಾಜ್ಯ ಪಂಪೇರು ಪಂಡ ಅಕ್ಲೆಗೆ ಗೊತ್ತುಜಿಗೆ ದಾದ ಅಂದು ಅಕ್ಲ ದಾದ ಅನ್ಪೇರು ಬಾಕಿದ